ಸ್ವಾಮಿ ದೈವರಾಜ ನನ್ನದಾದ ತುಳುವನಾಡ ಪರಶುರಾಮ ಶಕ್ತಿ ನಾಗನಡೆ ಸರ್ಪಗಿಡೆ ಪಂಚವರ್ಣದ ಪುಂಚದ ಮನ್ನಡು ವಾರಾಣಿ ಕಾಲೊಡು ಮಜಿಲಡು ಬತ್ತು ಬಲ್ತಕಾರ ಉಂಗುಸ್ತ ಉಳ್ದರು ಅರಲ್ಪಾದ ಜಿಡೆ ಮಾಣಿಕ್ಯದ ಪರವಿ ಪಂಪಿನ ದೇವೇರ್ಲ ಕಜ್ಜ ಸತ್ಯ ಅಪ್ಪ ಗುಂಡದ ಅಧಿಕಾರ ಇರಗಿತ್ತಿಲ್ಲ ಸರ್ವ ಸತ್ಯನ ಎಡಬಲ ಜೀವನ ಭಜನೆ ಕಟ್ಟು ಅಚಿತ್ತಿನ ಪುಸ್ತಕಗಳಿಗೆ ಪ್ರಕಾರವಾದ ಈ ಕಾಲ ಪೋಡು ವರ್ಷ ಪೋಡು ಕಾಲ ಬರ್ತಲು ವರ್ಷ 14 ತಿಂಗಳು ಬರ್ಪಿತ್ತಿನ ಸಿರಿಸಿಂಗಾರ ವೈಭೋಗದ ಸೇವೆ ಅಪ್ಪ ರಾಜ್ಯನೇ ರಾಶಿ ಮಲ್ಪ ಒಂದು ಕೊಟ್ಟು ಊರು ಒಟ್ಟು ಸೇರ ಒಂದು ಹೇಳುದು ಗ್ರಾಮನೇ ರಾಶಿ ಮತ್ತು ಕಟ್ಟದ ಪ್ರಕಾರವಾದ ದೇವರಾಜ ಕೋಟದ ಸುರೂತ ಸುಮೂರ್ತದ ಕೇಂದ್ರ ಶುದ್ಧಾಚಾರ ಕೂಟುನ ಕುರಿ ಒತ್ತಾಯನ ನಂದಾಳ ಭಜನ ಕಟ್ಟು ಅಂಚಿತ್ತಿನ ಪುಟ್ಟ ಪ್ರಕಾರವಾದ ಸುರೂತ ಸುಮೂರ್ತದ ಗಳಿಗೆ ಪ್ರಕಾರವಾದ ಬಿತ್ತುಸ್ವಾಮಿನ ಚಿತ್ತು ಬಿತ್ತಭೂಮಿ ತಾಯಿನ ಆಧಾರ ಮತ್ತೊಂದು ಮಗನೇನೆ ಕಾತೊಂದು ಬತ್ತಿನ ಸೂರ್ಯನಾರಾಯಣ ದೇವರ ಕರ್ತಗ್ಗ ಒಂದು ಕದ್ರಕಾಂತ ಮಂಜುನಾಥ ದುಂಬುದಿ ಒಂದು ಅವಕ್ಕೆಡ ಬೆಮ್ಮೆರು ಶರಡು ಮಹಾಗಣಪತಿ ಕುಡುಪುಡು ಸುಬ್ರಾಯ ದೇವರು ಗೋಲೂರಮ್ಮ ಕುದ್ರೋಳಮ್ಮ ಅಪ್ಪ ಮಂಗಳಾಮನ್ ದುಂಬುದಿ ಒಂದು ಅಪ್ಪ ಭುವನೇಶ್ವರಿಗೆ ದುಂಬುದಿ ಒಂದು ಎಡ ಬಲ ಶಕ್ತಿ ಪಂಪಿನ ತೀರ್ಮಾನ ಕಟ್ಟು ಪ್ರಕಾರವಾದ ದೇವರಾಜ ಕೋರ್ದ ಬಪ್ಪ ಆದಿಮಾಯ ತಂಗಿಮಾಲಿಗ ವರಹಮೂರ್ತಿ ಪಂಜುರ್ಲಿ ಅಂಚನೆ ಗುಳಿಗೆ ಅಂಚನೆ ಧರ್ಮದೇವ ಸುಬ್ಬಿಯಮ್ಮ ಸುಬ್ಬಿ ಗುಳಿಗ ಅಂಚನೆ ಈ ಪೊಟ್ಟು ಪ್ರಕಾರವಾದ ಮಾಯಿಲ್ ನಕಲು ಮೆಚ್ಚಿಲ್ದಾರು ಕಟ್ಟಡು ಮುಲ್ಪ ಈ ಸೂತ್ರದ ಅಧಿಕಾರ ಏರಿಕೆಯಿಂದ ಕುಬಲದ ಅಧಿಕಾರ ನಮ್ಮ ಸಾನದ ಗುಳಿಗಾಂಡ ಕ್ಷೇತ್ರದ ಅಧಿಕಾರ ಏರಿಕೆಯನ್ನು ಸಾರ ಬಳಿಗೆ ಸಂಕೊಲಿಗಿದ್ದಾರೆ ಸರ್ವ ಸತ್ಯದ ಎಡಬಲ ದೀಪಿನ ಚಿನ್ನ ಸುರೂತ ಸುಮೂರ್ತದ ಈ ಒಂದು ಸುತ್ತ ಕುರಿತು ಸುತ್ತೊಂಡಿಗೆ ಪನ್ಪಾದು ಕೊಡ್ದು ಅಕೇರಿ ಮುಟ್ಟಲಂದಿಗೆ ಈ ಪತ್ತಿರನ್ನು ಒಟ್ಟು ರಾಶಿ ಪಾಡಾದು ಕೊದ್ದು ಪೊರ್ಲು ಪೊಲಿಕೆಡಿನ ಸಿರಿಸಿಂಗಾದ ನೇಮವನ್ನು ಸ್ವೀಕಾರ ಮಂತೊಂಡು ಬಂದು ದೈವರಾಜೆ ಕೋಟೆದ ಬಬ್ಬು ಸ್ವಾಮಿ ಸರ್ವ ಸತ್ಯದ ಪ್ರಾರ್ಥನೆ. ಮಂಗಳೂರು ಬತ್ತಲ್ಲ ದೇವರಾಜ ಕಾರ್ಪೂರ್ ಮಂಗಳೂರು 10 ನೋಟ್ ಬೇಲ್ದಲ್ಲ ದೇವರಾಜ ಗೌಡ ಚಾಕಿಡಿದೆನ್ನ ಪುಂಚಾಕಿಡಿದೆನ್ನ ಪುಂಚಾಕಿಡಿದೆನ್ನ ಮಣ್ಣೋಡು ದೇವರಾಜ ಕೋರ್ದಪ್ಪನ ನಟ್ಟು ವರಾಮೂರ್ತಿ ಪಂಜಿರ್ಲ ಚಾಕಿಡಿಗೆಣ್ಣೆ ಬರ್ತೇವೆ ಚಾಕಿಡಿದೆಣ್ಣೆ ಬರ್ತೇವೆ ಚಾಕಿಡಿದೆಣ್ಣೆ ಬರ್ತೇವೆ
भरपूर मंगलूर बत्तूर उदल सर्वेरडला सारा बोल के संकुल चाकिर देने गोरपेर के चाकिर देने बतोने चाकिर देने बतोने चाकिर देने बतोने ಬಾರ್ಪೂರ್ ಮಂಗಳೂರು 10 ದಾಲ್ಡಲ ಮಜ್ಜಿಲದ ಮಂಡೂರು ಸಾರ ಹೊರಕೆ ಸಂಕಳಿದರಿಗೆ ಎಣ್ಣೆ ಬಿಚ್ಚಾಕಿದ್ದೆಣ್ಣೆ ಪುಂಚಾಕಿದ್ದೆಣ್ಣೆ
ಸ್ವಾಮಿ ಮಾಯಕಾರ, ಸ್ವಾಮಿ ಗುರು ವೈದ್ಯನಾಥ, ಸ್ವಾಮಿ ದೈವರಾಜ ಕೋಟಪ್ಪು, ಸ್ವಾಮಿ ವರಹಮೂರ್ತಿ ಪಂಜುರ್ಲಿ, ಸ್ವಾಮಿ ಅಪ್ಪಳಕನ್ ಸತ್ಯ ಪುಟ್ಟ ಪ್ರಕಸಾರ ಪುಲ್ಕೆ ಸಂಕಲ್ಗೆದಾರು ಕಚ್ಚಿಡ್ದಾದ ತುಳುವನಾಡ ಪರಶುರಾಮ ಸೃಷ್ಟಿ ನಾಗನ್ನಡ ಸರ್ಪಜಡ ಪಂಚವರ್ಣದ ಪುಂಚದ ಮನ್ನಡು ವರಾನಿ ಕಾಲೋಡು ಬತ್ತದ ಬಲತಕಾರ ಉಂಗುಷ್ಟ ಊರ್ದಾರ ಅರಳ್ಪಾದ ಜಡೆ ಮಾಣಿಕ್ಯದ ಪಂಪಿನ ದೇವರ ಕಂಚಿನ ಸತ್ಯ ಆ ಪೊಟ್ಟ ಕಲಿಯ ಪ್ರಕಾರವಾದ ಗುಂಡೋಡು ನಾವು ಕುಲ್ದು ನನ್ನ ಒಂಜಿ ಪೊಟ್ಟ ಪ್ರಕಾರ ಪಟ್ಟದ ಸಿಂಹಾಸನ ದೇವರೇರಿಂದ ಕೇಳ ಬಬ್ಬು ದೇವೇರ್ ಪಂಪಿನ ಕಟ್ಟಿಡು ಬತ್ತಿನ ಚಿನ ಕಟ್ಟು ಹಂಚಿತ್ತಿನ ಪೊಟ್ಟರು ಇನಿ ಕಾಲ ಪೋಂಡು ವರ್ಷ ಬತ್ತನು ವರ್ಷ ಪೋಂಡು ಕಾಲ ಬತ್ತನು ವರ್ಷ ಪದ್ರಾಟಿಂಗೋಲ್ ಬರ್ಪೆಚ್ಚಿತ್ತಿನ ಸಿರಿಸಿಂಗಾರ ವೈಭೋಗದ ಸೇವೆ ಆ ಪೊಟ್ಟಗಳಿಗೆ ಪ್ರಕಾರವಾದ ಪತ್ತೆರು ಸೇರೊಂದು ಪತ್ತು ರಾಶಿ ಪತ್ತೊಂದು ಈ ಪೊಟ್ಟ ಪ್ರಕಾರವಾದ ನಟ್ಟಿಲ್ಲ ಬರ್ಕೆ ತುಂಬುದೀವು ಒಂದು ಸ್ವಾಮಿ ಮಾಯಕಾರ ಇಂಥ ಪೊಟ್ಟಗಳಿಗೆ ಪ್ರಕಾರವ ಶುದ್ಧಾಚಾರ ಕೂಟಿನ ಕುರಿ ಕೊತ್ತಾಯಿನ ನಂದಾಲ ಮನಸ್ಸಿನಂಚಿನ ಧೂಪ ಅನೇಕ ಬಿಚಾಡಿ ಚಿಕ್ಕಮ್ಮಿ ಕುಂದು ಕೋರೆತ್ತು ನಾಣ ಮಿತ್ತ ಸ್ವಾಮಿನ ಚಿತ್ತು ಒಂದು ತೀರ್ಥ ಭೂಮಿ ತಾಯಿನ ಆಧಾರ ಮಂತೊಂದು ಮಗನೇ ಕಾತೊಂದು ಬತ್ತಿನಂಚಿನ ಸೂರ್ಯನಾರಾಯಣ ದೇವರ ತರತಗ್ಗ ಒಂದು ಕದ್ರೆ ಕಾಂತು ಮಂಜುನಾಥ ದೇವರು ತುಂಬುದಿ ಒಂದು ಅಕ್ಕ ಮಂಗಳಾಮೆನ್ ತುಂಬುದಿ ಒಂದು ಮಹಾಗಣಪ ಚಿತ್ತೊಂದು ಮತ್ತೊಂದು ಆದಿಶಕ್ತಿ ಭುವನೇಶ್ವರಪ್ಪನ ತುಂಬುದಿ ಒಂದು ಎಡಬಲ ಶಕ್ತಿ ಪಂಪಿನ ಕಟ್ಟು ಪ್ರಕಾರವಾದ ಶರೌಡು ಮಹಾಗಣಪತಿ ಅಳಕೆಡು ಬ್ರಹ್ಮೇರಿ ಪೊಟ್ಟ ಪ್ರಕಾರ ಭದ್ರಕಾಂತು ಮಂಜುನಾಥ ದೇವರು ಕಟ್ಟಡು ಗೋಲೂರಮ್ಮ ಈ ಪೊಟ್ಟಗಳಿಗೆ ಪ್ರಕಾರವಾದ ಎಡಬಲ ಶಕ್ತಿ ಪಂಪಿನಂಚಿನ ಕಟ್ಟು ಪ್ರಕಾರವಾದ ದೈವರಾಜ ಕೋಟೊಬ್ಬು ಉಂಡಾಪಿನಂಚಿನ ಸಮಯ ಸಂದರ್ಭ ಬಬ್ಬು ಪಂಪಿನಂಚಿನ ನಾಮೇಶಧಾರಣೆ ಅಪ್ಪೆ ಕಚ್ಚೂರ ಮಾಲತಿ ದೇವಿನ ಪುಣ್ಯದ ಗರ್ಭ ಈಶ್ವರ ದೇವರ ನಂಶ ನಾಗಬೆಂಬನವರ ಬಲ ಕಚ್ಚೂರ ಮೂಲ ಕೋಡಿಕೊಂಡಾಲ ನೆಲೆ ಕೊಡಗ ಬಣ್ಣಾರ ಚಾವಡಿ ಪಂಪಿನಂಚಿನ ಪುರಪ್ಪು ಎಲ್ಲಪೋದು ಮಲ್ಲಾಪಿನಂಚಿನ ಸಮಯ ಸಂದರ್ಭ ಪೊಟ್ಟ ಪ್ರಕಾರವಾದ ಹರಿಬೆಮ್ಮೆರ ಕೇಳುವರುವಾರ ಪೋದು ನನ್ನ ಒಂದು ಪೊಟ್ಟ ಪ್ರಕಾರ ತಾನೇರು ಪಂಪಿನ ಪರಿಭಾಷಕರು ಮತ್ತೊಂಡರು ಆ ಪೊಟ್ಟ ಪ್ರಕಾರವಾದ ಕುಂಜಿ ಪೂಜಾತಿನ ಭಕ್ತಿಗೊಳ್ಳುಂಡರು ಕೊಡಸ್ಪೂರ ಕ್ಷೇತ್ರ ಲಿಂಗಮಾತ್ಮೆ ಪಂಪಿನ ಕಟ್ಟು ಪ್ರಕಾರ ಬೆಳಗೊಂಡು ಬರ್ತಾರೆ ಸಾರಮನ್ಯ ಸಂಪನ್ನ ಭೂತಲೆ ಗಟ್ಟ ಬಳಿ ಜಪ್ಪ ಅದು ಕೊಟ್ಟು ದೈವರಾಜ ಪಂಪಿನಚಿನ ಪುರಾಪುಡು ಮೆರಪ ಒಂದು ಬಿಡ್ತಾರೆ ತಾದಿನ ಮಮ್ಮಯ್ಯನ ಬಂಡಿ ನೇರಾದು ಕೊಟ್ಟು ನನ್ನ ಮಾರಿಗೆ ದೂತೆ ಊರುಗೆ ದಾತೆ ಗುರು ವೈದ್ಯನಾಥ ಸತ್ಯ ದೈವರಾಜ ಕೋಟ ಪಂಪಿನ ತೀರ್ಮಾನ ಕಟ್ಟು ಪ್ರಕಾರವಾದ ಬಡಕರಾಜಡ ಮತ್ತೊಂದು ಬತ್ತೊಂಡರು ಆ ಗಳಿಗೆ ಪ್ರಕಾರವಾದ ವರಹಮೂರ್ತಿ ಪಂಜುರ್ಲಿ ಇಲ್ಲಿ ಕಟ್ಟು ಪ್ರಕಾರವಾದ ಕೈಲಾಸಗಿರಿ ವಾಯು ಮಂಡಲ ಅಪ್ಪ ಪಾರ್ವತಿನ ವರ ಈಶ್ವರ ದೇವರ ಅಪ್ಪನ ಪೊಟ್ಟ ಪ್ರಕಾರವಾದ ಭೂಮಂಡಲ ಜತ್ತು ಬಿದ್ದವನ ಪೊಟ್ಟು ಸುಬ್ರಹ್ಮಣ್ಯ ಕ್ಷೇತ್ರ ನಂಚಿನ ಪೊಟ್ಟಗಳಿಗೆ ಪ್ರಕಾರವಾದ ಎಡತ ಗಂಗೆಯನ್ನು ಬಲಕ ತಿರ್ಗಾವನು ಬಲತ ಗಂಗೆ ನಡಕ ತಿರ್ಗಾವರು ಕುಮಾರಧಾರೆ ಪಂಪಿನ ಕಟ್ಟುಂಡು ಒಂದು ಬತ್ತೊಂಡರು ಅಮ್ಮು ಬಳ್ಳಾಚಿನ ಬೆರಿ ಪತ್ತೊಂದು ಪೋಂಡರ ಆ ಪೊಟ್ಟಗಳಿಗೆ ಪ್ರಕಾರವಾದ ನನ್ನ ಪೇರ ನೀರ ಕೊರನ ಅಪ್ಪನ ನನ್ನ ಪರಿಭಾಷೆ ದೋಜೋಡ್ ಪಂಪಿನ ಪೊಟ್ಟು ಜೈಜಿನಂಚಿನ ಪೆರ್ಗಡೆ ನನ್ನ ಒಂದು ಪೊಟ್ಟ ಲಕ್ಕಾದಂತ ಪೊಟ್ಟಗಳಿಗೆ ಪ್ರಕಾರ ತಾನೇರು ಪಂಪಿನ ಪರಿಭಾಷೆ ಕೊರೊಂಡರು ಮುಡಾಯಿ ಕುಟುಂಬ ನನ್ನ ಒಂದು ಪೊಟ್ಟ ಕದ್ರೆ ಕಾಂತು ಮಂಜುನಾಥ ದೇವರ ಮೂಲಲಿಂಗನ ಸಮಯ ಸಂದರ್ಭ ಏಳ ಕರ್ಗಳಿಗೊಂಡು ಪತ್ತೊಂದು ಪೋಂಡರು ನನ್ನ ದೇವರನ್ನು ಸ್ಥಾಪನೆ ಮಂತ್ರಿ ಕೇರಳ ಬರ್ಕೊಂಜಿ ಪೊಟ್ಟ ಪ್ರಕಾರವಾದ ಒಲಿ ದೈವ ಅನ್ನಪ್ಪೆ ಪಂಪಿನ ತೀರ್ಮಾನ ಮಾಡ್ಕೊಂಡು ಬತ್ತೊಂಡರು ಶಿವರಾಜ ಕೋಟ ಈ ಪೊಟ್ಟಗಳಿಗೆ ಪ್ರಕಾರವಾದ ಎಡಬಲ ಕಟ್ಟ ಪ್ರಕಾರವಾದ
ಬೇಕಾರ ಪಾರ್ಥಿವೇ ಹಾ. ಸಮಸ್ತವೇ ಬೇಕಾರ ಕಣ್ಮುತ್ತಲನ್ನು ಮುಂದೆತ್ತಲೆ ಸತ್ತಲನ್ನು ಭಾಷಿಸದೆ ಬಂದಲ್ಲಿ ಒಂದು ಏನಾದರೂ ಮಾಡಿ ಅದನ್ನು ಮಾಡಿಕೊಳ್ಳುವುದು ರಾಶಿ ಮತ್ತೊಲ್ಲ ರಾಶಿ ಹಲವಾರು ಮಾಡ್ಕೊಂಡು ಮಂಗಳೂರು ಸಂಘ ಕೊಡುಗಡೆ ಮುಟ್ಟಾದ ಬರೆಯೋದು ಜ್ಞಾತ ಸರಸಲ ಒಂದು ಅಂತೆಲ್ಲ ನಾವು ಬಂದು ಮಾಲಿತ್ತನಲ್ಲಿ ತುಂಬಿಕೊಂಡೆ ಒಂದು ಹಾ ಕಾಲ ಮಾಡಿ ವರ್ಷ ಕಾಲದಲ್ಲಿ ಗಟ್ಟು ವರ್ಷ ಸಂದರ್ಭ ಸತ್ಯ ಈ ಮತ್ತೊಂದು ಒಟ್ಟು ಒಂದು ಇಲ್ಲಿ ನಾನು ಅಷ್ಟು ಬಾಳ ಭಾಸ್ಕರ ಹರಿಗಟ್ಟಿಗೆ ಸಂದರ್ಭ ಸರಿ. ಈ ಮತ್ತೊಂದು ಮಾಡಲ್ಲ ಪಡೆದ ಸ್ವಾಮಿ ಮೈಕಾರ ಗುರು ವೈದ್ಯನಾಥ ಇನಿ ಕಾಲಾದಿ ಕಟ್ಟದ ಸಿರಿಸಿಂಗಾರ ನೇಮೋತ್ಸವದ ಪೊಟ್ಟು ಪತ್ತೆರು ರಾಶಿ ಪಾಡಾದು ಪೊಟ್ಟು ಈ ಪುಸ್ತಕಲಿಗೆ ಪ್ರಕಾರವಾದ ಇಂಕ್ಲನ ದೇವರಂತೂ ಓಡು ಬಾಲಭಂಡಾರಯ್ಯರವಡ ಪೊಟ್ಟು ಪ್ರಕಾರವಾದ ಸಂಪದ ನೇಮ ಕರ್ತನೋಡು ಪಂಪಿನ ಕಟ್ಟು ಪ್ರಕಾರ ನೆತ್ತುಕೊಂಡಾಡ ನಚಿನ ಗಲಿಗೆ ಗ್ರಾಮ ಕನ್ನಡ ಭಾಷೆ ಒಂದು ಇಲ್ಲಿ ಕಾಲ ಕೊಡು ಕಾಲದಲ್ಲಿ ನಿರ್ಮಾಣ ಮಾಡಿ ಬಸ್ತು ಇಲ್ಲಿ ಮಾಡಿ ಒಟ್ಟು ಇದಕ್ಕೆ ಮಾನ ಒಟ್ಟು ಸಂದರ್ಭ ಇಷ್ಟಪಡ್ತದಿಂದ ಬಂದದಲ್ಲ ಕೆಟ್ಟ ಭಾಷೆ ಸ್ವಾಮಿ ದೇವರಾಜ ಗೌಡ ವಿಷನ ಅಮೃತನ ದಗೆನ ದೋಷನ ಕೇಂದ್ರ ಪೆದ್ದಿಮಾನ ಬಂಜಿನ ಜನನ ಬೆರಿಟು ಮರಣ ಪಡೆದ ವಜ್ರಕಾರಕ ಸತ್ತಿತ್ತ ಅಂಚಿನ ಪುಸ್ತಕಗಳಿಗೆ ಪ್ರಕಾರವಾದ ವಿಷಬಾಧಿತನ ಗರುಡ ಬಾಯಿ ಹಾವನ ಮಾತ್ರ ಕೂಡಿ ರಾಜ್ಯ ಅಮೃತನ ಒದಗಾದ ಕೊಟ್ಟಿನ ಪುಣ್ಯಕೀರ್ತಿ ದೇವರಾಜ ಬಬ್ಬು ಸ್ವಾಮಿ ಮದುವೆ ಮಾಡಿದ್ದೆ ಮಾಯನಾಥ್ರ ಒಂದು ಮಟ್ಟದ ವಿಷಯವಾದಿ ಬರ್ಪಡುತ್ತೆ ಈ ಗ್ರಾಮ ಮಂದಲ್ಲ ಇದು ಮತ್ತು ಈ ಬಜಾರ್ ಬದಲು ಕಾಲುಡು ದಿನವಿಷ್ಟು ಮುಖ್ಯ ಎರಡಾಡ ಬೆಳೆಸಲು ಮಾನವ ಬದಲಾಗುತ್ತ ಈ ಮತ್ತು ನಾನು ಒಟ್ಟು ಈಗ ಪಟ್ಟು ಕಾರ್ಯಾಪಕನ್ನು ಸರಿಯನ್ನು ಹೇಳ್ಬಿಟ್ಟು ಸ್ವಾಮಿ ಕೊಡಲು ನೂತನ ಕುತ್ಕಾರ ಮಧ್ಯಸ್ಥ ಎಂಥ ಜನ ಎಡಬಲ ಸಂಸಾರ ಬರೆಯೋದುಂಗರ ಲೆಪ್ಪುಗಣ ರಾಸುಮಲ್ಪುಗಣ ಬಂದು ನೂರಾಳಿಗೆ ಕೊಟ್ಟು ಮೂಲೆ ಮುಖಾರಿ ಎಡಬಲ ಸಾಕಿನ ಸಂಸಾರ ಏಕಾರಾಶಿ ಲೆತ್ತುಕೊಂಡ ಈ ಪಟ್ಟುರಿಗೆ ಏನಿದೆ ಆಂಬ ಆಕಾಶ ಮಾಹಿತಿನ ಮಾಯನಂಜಿ ಪಟ್ಟರು ಗರ್ಭ ಮುಡಿಸಿನ ಎಣ್ಣ ಬಿಮ್ಮಡು ಉಂಡು ಮಲ್ತಾರೆ ಬೆಂಬೋಡು ಒಂಜಿ ಪಟ್ಟು ನಿಕ್ಕಲ ಅಕ್ಕಲೆಕ್ಕ ಅಕ್ಕ ಸದ್ದಿಗಾನ ಇಷ್ಟಿದ ಮುಖ ಮೂದಿಗಳಿಗೆ ಒಂಜಿ ಪಟ್ಟು ಉಂಡು ಮಲ್ಪಡುಂದಂಡ ಆಯೋಗ ನ್ಯಾಯೋಗ ಬಂಡಿ ಬರಕ್ಕೆ ಹತ್ತು ಒಂಜಿ ಪಡ್ತರು ನೇಮ ನಿಯಮಗಳ ಒಂಜಿ ಪಟ್ಟು ನಿಷ್ಠೆ ಲೆತ್ತೊಂಡರ ಬಂದ ಬಂದೊಡ್ಡಗೆ ಕಟ್ಟಡಿ ಪಟ್ಟ ಪ್ರಕಾರವಾಗಿ ಕಾಲಪೋಂಡು ವರ್ಷ ಪೋಂಡು ಕಾಲ ತಿಂಗಳು ಬರ್ತಿನ ಸಿರಿಸಿಂಗಾರ ನೇಮೋತ್ಸವ ಪುಸ್ತಕಲಿಗೆ ಪ್ರಕಾರ ದೈವರಾಜ ಕೋಟ್ ಬರ್ಪಣ ನಿಖಿಲ ಎಡಬಲ ಪಂಪಿನ ಶಕ್ತಿ ಪಂಪಿನ ತೀರ್ಮಾನ ಅಂಚಿತ್ತಿನ ಕಟ್ಟು ಪ್ರಕಾರವಾದ ಒಂದು ಕಾಲಾದಿದ ಕಟ್ಟದ ಇನ್ ಕೊಟ್ಟಿನ ಚಿನ್ನ ಸೇವೆ ಇಲ್ಲಿ ಪೊರ್ಲೋಡ ಸ್ವೀಕಾರ ಮಾಡ್ಕೊಂಡು ಪ್ರಾರ್ಥನೆ ವರಮೂರ್ತಿ ಬಂದಿಲ್ಲಿ ಇಷ್ಟು ಗೊತ್ತ ಜನರಾವತಿ ಪರಮಾತ್ಮ ವರಮೂರ್ತಿ ನಿಕ್ಕು ಒಂಜಿ ಕೊಟ್ಟರು ಈ ಕೆನ್ನಕು ಕೆನ್ನ ಒಂಜಿ ಕೊಟ್ಟು ಈ ಜಗವಂತರಿಯಾಮಿ ಈ ಒಂಜಿ ಕೊಟ್ಟು ಕಾಲಪೋಂಡು ವರ್ಷ ಬತ್ತನು ವರ್ಷ ಭದ್ರಾಟಿಂಗ್ ವ್ಯಾಪಿಂಚಿತ್ತಿನ ನಿನ್ನ ದೈವ ದೈವ ಅಧಿಕಾರದ ಮಾಲಿಯುತನ ಒಂಜಿ ಪಡ್ತು ಇಡಬಲ ಸೊಚ್ಚಿನ ಒಂಜಿ ಪಡ್ತರು ಮೂಜಿ ದಿನದ ಸೇವೆಯನ್ನು ಎಂಕುಲು ಕಣ್ಣು ಕಡೆ ದುಃಖದೆತ್ತದು ನಿಕ್ಲಿಗೆ ಸಂಪದ ಸೇವೆಯನ್ನು ಕೊರಿಯರು ಬಂದು ಕೈಕೊಂಡಿ ದುಡ್ಡು ತಲೆಕೊಂಡಿ ಕಾಣಿಕೆ ಬಂದು ಇಡೀ ಗ್ರಾಮ ರಾಜ್ಯ ಸರ್ವವನ್ನು ಏಕಾರಾಶಿ ಮಾಡ್ತದೆ ಬಾಲಭಂಡಾರವನ್ನು ಜಪಡಾದು ಕಟ್ಟಿ ಒಂದು ಕೊಟ್ಟು ಇಪ್ಪಳು ಕೊಡಿಕ ಹನುಮಾನ್ತದೆ ಇತ್ತದ ಸಿರಿ ಸಿಂಗಾರ ಸೇವೆ ನಿಮಗೆ ತೊಲೆ ಬಂದಿನ ಬಂದ್ಪಟ್ಟ ಆವ ಒಂಜಿ ಪಡ್ತರು ಎಡ್ಡೆ ಮಂದಿ ಪಟ್ಟೆ ಬಂತು ಎಣ್ಣೆ ಒಂಜಿ ಪಡ್ತರು ಸಾರ ಬಲಿಕ ಸಂಗಲ ಗುಳಿಯನ್ನು ಒಂಜಿ ಪಡ್ತು ಒಂಜಿ ವಾಕ್ಯ ಲೆಕ್ಕ ಮಾತಾಡ್ತಾರೆ ಉತ್ತರ ಒತ್ತು ಬಿಡ್ತಾರ ಊದುವರ ಮುಖದ ಮಲ ಬೆಳಿಗ್ಗೆ ಮಲ
ಮಟ್ಟದ ಮುಲಿಯೋ ಮಟ್ಟದ ಮುಲಿಯೋ ಒಳಗಡೆ ಹೋದ್ರೆ ಹೋದ್ರೆ ಮಧ್ಯಸ್ಥರೇ ಸೇರಿಯರೋ ಸಮಸ್ತರೇ ನೂದಾರ ಗುರುಕರ ಮಧ್ಯಸ್ಥರ ಅನಾದಿ ಕಾಲದ ಕಟ್ಟೆನ್ನ ಪೂರ ಕಾಲದ ಪದ್ಧತಿ ಧರ್ಮತ್ತಿನ ಮಣ್ಣು ಪುಣ್ಯತ್ತಿನ ಸಲಭಾಗ ಹಾರಿಗೋತಿ ಅಡ್ಕ ಬೀರಿಗೋತಿ ಗುಡ್ಡ ಕೊಟ್ಟದ ಸಮಯ ಸಂದರ್ಭ ಬಕಾರ ಬಗಿಲದ ಮಣ್ಣಡಿ ಏನಿ ಕಾಲೋಗ ಬತಗಜ ಭಾರತ ನಿಜಾತ ಬನ್ನರ ಸಾಧ್ಯ ಈ ಒಟ್ಟದು ಕೆನದಾರ ಊರು ದಿಕ್ಕ ಮಾಗನ ಏರ್ಲ ಬರಿಯಾದುಲ್ಲರ ಮದಿಪುಡು ಮತ್ತು ಕೊರುವರ ಮಾಯ ಸ್ವೀಕಾರ ಮಲ್ಪಗನ ಕೇನದ ರಾಶತ್ತಿ ಆವೋ ಬಾರ್ಕೂರುದು ಬತ್ತಿನ ಮಂಗಳೂರು ಬತ್ತಿನ ಬಾರ್ಕೂರು ಮುಟ್ಟ ನಮ್ಮ ಮಣ್ಣಗೆ ಬರಿಯಾದತ್ತೆರ್ಲ ಸರ್ವ ಭಕ್ತರೆಲ್ಲ ಎತ್ತುಕೊಂಡ ಅಡಿಗೆ ಸಾರ ಪೊಳಿಕೆ ಸಂಕುಳಿಗೆ ಪಾತು ಕೊಡ್ತಾರೆ ನೋದಾಲ ಗುರುಕರ ಮಧ್ಯಸ್ಥರ ಅನಾದಿ ಕಾಲದ ಕಟ್ಟೆನ್ನ ಪೂರಕಾಲದ ಪದ್ಧತಿ ಧರ್ಮತ್ತಿನ ಮಣ್ಣು ಪುಣ್ಯತ್ತಿನ ಸ್ಥಳಭಾಗ ಕೈಲಾಸಗಿರಿ ವಾಯುಮಂಡಲೋಡು ಉಂಡಾವಂದು ಬತ್ತಿನ ಮಾಯ ಅಪಗಾಂಡ ಪೊರ್ತುಗಳಿಗೆ ಸಮಯ ಸಂದರ್ಭ ಕೊಡು ಈಶ್ವರ ಪಾರ್ವತಿನ ಹೊರಬಳಗದೆತ್ತೊಂದು ನಾರಾಯಣ ದೇವರನ್ನ ಧರ್ಮಗೂ ತರತಗೊಂಡು ಹೋಯಿನ ಮಂಚಿನ ಮಾಯ ಅಪಗಾಂಡ ಪೊರ್ತು ನಾರಾಯಣ ದೇವರನ್ನ ಬಡವಾಜಲ್ಲಿ ಕೇರ್ನಂಚಿನ ಸಂದರ್ಭ ಆ ಪೊರ್ತುಗಳಿಗೆ ಬಡವಾಜಲ್ಲಿ ಕೊರ್ನಂಚಿನ ಸಂದರ್ಭ ಅಪಗಾಂಡ ಲಕ್ಷ್ಮೀದೇವಿ ಉಳಿಯೊಂದು ಬತ್ತಿನಂಚಿನ ಪೊರ್ತು ಲಕ್ಷ್ಮೀದೇವಿನ ಪೊರ್ತುಡು ಸಮಯ ಸಂದರ್ಭ ಕೊಡು ತರಟೆತ್ತಿನ ಮಲ್ಲಿಗದ ಕುಸುಮೋಡು ಎನ್ನ ಬಾಯಿ ಹಿಂಜೊಂದು ಬತ್ತಿನಿಂಚಿನ ಪೊರ್ತುಗಳಿಗೆ ಆ ಪೊರ್ತುಗಳಿಗೆ ಧರ್ಮತ್ತಿನ ಮಣ್ಣು ಪುಣ್ಯತ್ತಿನ ಸಲಭಾಗ ಬೋರ್ಡ್ ಬಂದ ಲೆಕ್ಕಾಚಾರ ಮಲ್ತೊಂದು ಪೊರ್ತುಡು ಕೈಲಾಸಗಿರಿ ವಾಯುಮಂಡಲೋಡು ಜಬಡಾದು ಕೋರಿ ನಂಚಿನ ಸತ್ಯ ಅಪಗಾಂಡ ಜಾವ ನೂಲ ಕೈಸಂಗಡಿ ಜತ್ತು ಬಿದ್ದ ನಂಚಿನ ಮಾಯ ಭೂಲೋಕಕ್ಕೆ ಜತ್ತೊಂಡೆ ಭೂಲೋಕನ ಬುಡಂಡೆ ಪೊರ್ತುದು ಸಿಂಹರಾಜದ ಕಟ್ಟು ಬೋರ್ಡ್ ಬಂದ ನಿರ್ಧಾರ ಮಲ್ತೊಂದು ಸಿಂಹರಾಜದ ಕಟ್ಟಗೆ ಬೋಂಡೆ ಸಿಂಹರಾಜದ ಕಟ್ಟಡ ಅಪ್ಪ ಚಾಮುಂಡೇಶ್ವರನ ನಡುಟುಕೊಳ್ಳ ಒಂದು ಎಮ್ಮೆ ಜಮೆ ಸತ್ಯಲ್ ಬಂದ ನಾಮಾಂಕಿತ ಪಡೆದ ಬತ್ತಿನ ಪೊರ್ತು ಅವಾಗ ತೋಟದ ಅಧಿಕಾರಿ ಬಂದ ಲೆಕ್ಕಾಚಾರ ಮಲ್ತೊಂದು ತೋಟದ ಅಧಿಕಾರಿ ತೂನಗ ಪೊರ್ತುಡು ಸಮಯ ಸಂದರ್ಭ ಕೊಡು ಬೇರೆ ಬೇರೆ ಪಂಚ ಮೇಸರ ಬೆರಿ ಬತ್ತಂಡ ತೋಚ ಮೇಸರ ಮೆದಿಪು ಕೆಬಿಗೊರಂದು ಪೊರ್ತುಡು ಆಲಕಲ್ಲ ಕರ್ಪಸಂಗೋಗೆ ದೀಯೊಂಡ ದೃಷ್ಟಿ ಆಲಕಲ್ಲ ಕರ್ಪಸಂಗಡ ಬಿಡೊಂಡ ಧರ್ಮತ್ತಿನ ಮಣ್ಣು ಪುಣ್ಯತ್ತಿನ ಸ್ಥಳಭಾಗ ಬೋರ್ಡ್ ಬಂದ ಲೆಕ್ಕಾಚಾರ ನಿರ್ಧಾರ ಮಲ್ತೊಂಡು ನೀಲೇಶ್ವರ ಗಡಿಕೆ ಪೋಂಡ ನೀಲೇಶ್ವರ ಗಡಿಟ್ಟು ಪೊರ್ತುಡು ಸಮಯ ಸಂದರ್ಭ ಕೊಡು ಉಚ್ಚಿಲ ತಂತ್ರಿದಾರನ ಮನಮೆಚ್ಚಿಗೆ ಭಕ್ತಿಗೆ ಉಳಿಯಂಬತ್ತಿನ ಮಾಯ ಪೊರ್ತುಡು ಸಮಯ ಸಂದರ್ಭ ಕೊಡು ಉಚ್ಚಿಲ ತಂತ್ರಿದಾರನ ಜಪತ ಮಾಲುಗೆ ಕೈಕೋರನಂಚಿನ ಸತ್ಯ ಆ ಪೊರ್ತುಡು ಸಮಯ ಸಂದರ್ಭ ಕೊಡು ಕೆರೆಟ್ಟು ಯಾನ ಜಲಕದ ಕೆರೆಟ್ಟು ಬಣ್ಣಗ ಪೊರ್ತುಡು ಕಾರಣ ಜಪತ ಮಾಲೆನೆ ಬೆಂಗಾದೀದು ಬೊಡಪ್ಪ ತೆಗ್ಲಪ್ಪ ಅದು ಕಾರ್ಣಿಕೋನು ತೋಜಂಬತ್ತಿನ ಸತ್ಯ ಗಡುವುದು ಗಡು ಕಟ್ಟೆರ್ದು ಗಟ್ಟ ಬಂದಿನ ನಿರ್ಧಾರ ಮಲ್ತೊಂಡೆ ಪೊರ್ತುಡು ಉಲ್ಲಾಲ ಗಡು ಪೊರ್ತುಡು ಸಮಯ ಸಂದರ್ಭ ಗಡು ಪೊರ್ತುಡು ಉಲ್ಲಾಲ ಗಡುಕು ಬತ್ತೊಂಡೆ ಪೊರ್ತುಡು ಉಲ್ಲಾಲ ಗಡುಟು ಪೊರ್ತುಡು ಸಮಯ ಸಂದರ್ಭ ಕೊಡು ಹೊರ್ತುಡು ಸಮಯ ಸಂದರ್ಭ ಕೊಡು ಕರಿತ ಮಣ್ಣು ಬಂದಿನ ಲೆಕ್ಕಾಚಾರ ಮಲ್ತೊಂಬತ್ತೆ ಕರಿತ ಮಣ್ಣು ಬಿಡಂಡೆ ಹೊರ್ತುಡು ಸಮಯ ಸಂದರ್ಭ ಪುಣ್ಯದ ಅಡಿಬೋರ್ಡ್ ಬಂದಿನ ನಿರ್ಧಾರ ಮಲ್ತೊಂಬತ್ತೆ ಪುಣ್ಯದ ಅಡಿ ಬುಡಂಡೆ ಧರ್ಮತ್ತಿನ ಮಣ್ಣು ಪುಣ್ಯತ್ತಿನ ಸ್ಥಳಭಾಗ ಬೋರ್ಡ್ ಬಂದಿನ ನಿರ್ಧಾರ ಮಲ್ತೊಂಡೆ ಪೊರ್ತುಡು ಉಲ್ಲಾಲ ಗಡಿಕೆ ಬತ್ತೊಂದು ಪೊರ್ತುಡು ಸಮಯ ಸಂದರ್ಭ ಕೊಡು ಪೊರ್ತುಗ ಸಮಯ ಸಂದರ್ಭ ಕೊಡು ಗಿಡಗೆರೆತ ಮಣ್ಣು ಬಂದಿನ ಲೆಕ್ಕಾಚಾರ ಮಲ್ತೊಂದು ನಿರ್ಧಾರ ಮಲ್ತೊಂದು ಬತ್ತಿನಂತಿನ ಹೊರ್ತು ಗ್ರಾಮ ದೇವರನ್ನು ಒಂದಾಣ ಮಲ್ತೊಂದು ಪೊರ್ತುಡು ಸಮಯ ಸಂದರ್ಭ ಕೊಡು ಭಕ್ತಿ ಉಳಿಯ ಬೈದಿನ ಶಕ್ತಿ ಮಹಾತ್ಮದ ಕಲೆಯನ್ನ ಅಪಗರಣ ಪೊರ್ತುಡು ಈ ಮಣ್ಣಗೊಂದು ಏನಿ ಕಾಲೋ ಬತ್ತು ಗಜವಾರ್ದು ನಿಜಾತೆ ಮನರ ಸಾಧ್ಯ ಈ ಪೊರ್ತುಡು ಕೇನುದ ಪೊರ್ತುಗಲಿಗಡೆ ಸಮಯ ಸಂದರ್ಭ ಪತ್ಯಾಸಲು ಹೂಬತ್ತಂಡರು ಪತ್ತಬಾತರ ಕರ್ಷಿಬಲ್ತಂಡರು ಪದ್ದಾಜುವಾತರ ಮಾಯ ಕೆಬುಗರು ನಂಚಿನ ಸಂದರ್ಭ ಎಂಚ ಯಾನು ಬತ್ತಿಗಲಿಗಡೆ ಎತ್ತ ಜಪ್ಪೆಲು ದುನ್ನ ಬಣ್ಣ ವಿಷ ಅಮೃತ ದಾಲ ತೆರೆದುಗೊರುವ ಮಧ್ಯಸ್ಥರ ಸ್ವಾಮಿಗುಲಿಗ ಓ ವಿಷನ ಅಮೃತನ ದಗೆನ ದೋಷನ ಪಂಡಿಕಲ ಅಪ್ಪಪೆದ್ದಿಮಾನ ಬೇರು ಬಂಜಿನ ಜನನ ಬೆರಿಟು ಮರಣಕ್ಕೆ ಒಂಜಿತೆಯನ್ನು ಒಂಬತೆರಿಯನ್ನ ವಂಚಿಸಿನ ಪುಸ್ತಕಗಳಿಗೆ ಪ್ರಕಾರವಾದ ವಿಷಬಾಧಿತುಲೈನ ಗರುಡಗಾಹ್ವಾನಮಲ ಅಮೃತನ ಕೂಡಿ ರಾಜ್ಯೋಗಲ ಸೇರಿನ ಭಕ್ತರಿಗಳ ಒದಗಾದ ಕೊರಡು ಬಂದು ಸಾರಫಲಕ್ಕೆ ಸಂಕಲಿತ ಪ್ರಾರ್ಥನೆ ಎಡ್ಡ ಮದಿಪು ಮದಿಪೆ ಮಾಣಿಕ್ಯ ದೈವನೇ ವಜ್ರದಾಂತಿ ನಾಶದಾಂತಿನ ಮಾಯ ಸಮಯ ಸಂದರ್ಭ ಕಡು ಎರ್ತ ಜಪ್ಪೆಲು ದುನ್ನ ಬಣ್ಣ ವಿಷ ಅಮೂರ್ತ ಬಂದ ಲೆಕ್ಕಾಚಾರ ತನ್ನ ಮಾಯಗೂ ನಿಕ್ಲಗೆ ಮಾತ್ರ ಗೋಚಾರ ಅಪಗಾಂಡ ನಮ್ಮ ಗ್ರಾಮಗೂ ಕಾಲಗಳಿಗೆ ವಿಷ ಬತ್ತ ನಾವೇನು ಕಡಪ ರಾಜ ಪಾಡ್ಲ ಅಮೂರ್ತದ ಕಲಸ ರಾಜ್ಯೋಗು ಪತ್ತು ನೂದಲೆಗೆ ಸೇರ್ದಿನಂಚಿನ ಸರ್ವ ಭಕ್ತರಿಗೆ ಪಡೆದುಕೊರ್ಲಾ ಬಂದ್ಬಿಟ್ಟ ಮಧಿಪತಿ ಜಬಡು ಕೊಡ್ತಿನಂಚಿನ ನಾರಾಯಣ ದೇವರ ಆಧಾರ ಬತ್ತನೆ ಕಟೀಲು ಉಲ್ಲಲ್ದಿನ ಧರ್ಮನ ಬತ್ತನೆ ಕೊಲ್ಲೂರು ಮುಖಾಂಬಿಕೆ ಮಾರ್ನಿಗಟ್ಟೆ ಮಾದೇವಿನ ಆಧಾರ ಬತ್ತನೆ ಬಪ್ಪನಾಡು ದುರ್ಗಾ ಪರಮೇಶ್ವರನ ಆಧಾರ ಬತ್ತನೆ ಮಂಗಳಮ್ಮ ದೇವಿನ ಆಧಾರ ಬತ್ತನೆ ಉರುವಡಿ ಮಮ್ಮಯ್ಯನ ಆಧಾರ ಬತ್ತನೆ ಕುಡುಪುಡೆ ಸುಬ್ರಾಯ ದೇವರ ಧರ್ಮಗೂ ತರದ ಗಂಬರ್ಪೆ ಅಂಜನೆ ಕದ್ರಿಡಿ ಮಂಜುನಾಥೇಶ್ವರ ದೇವರ ಧರ್ಮ ತರದ ಗಂಬರ್ಪೆ ನಮ್ಮ ಗ್ರಾಮ ತೂಕೊಂಬರ್ಪನಂಚಿನ ಸೂರ್ಯನಾರಾಯಣ ದೇವರಿಗೆ ಮಾಯಡು ಭೇಟಿ ಮಲ್ತ ಬರ್ತಾನೆ ತಲತ್ತ ನಾಗಬೆಂಬರ ಸಾರಥಿ ಮಲ್ತಾನೆ ಒರ್ತಿಯುಳ್ಳಾಲ್ದಿ ಜಲತೂದು ನೆಲ ಹತ್ತಿನಂಚಿನ ಒರ್ತಿಯುಳ್ಳಾಲ್ದಿನ ಪಾದಲ್ ಬತ್ತಾನೆ ಅಂಚಿನ ಭುವನೇಶ್ವರನ ಧರ್ಮಗೂ ತರದ ಗಂಬರ್ಪ ಅಂಚಿನ ವಿಷತ್ತನ ಕಡಪರಾಜ ಪಾಡ ಅಮೂರ್ತದ ಕಲಸ ಒಂಜಿ ರಾಜ್ಯೋಗು ಪತ್ತು ನೂದಲೆಗೆ ಸೇರ್ದಿನ ಸರ್ವ ಭಕ್ತರೆಲ್ಲ ಸಾರಬಲಿಕೆ ಸಂಪದಲ್ಲಿ ಪಟುದೊರೆಯುವಂತ ಏರಿ ಭಕ್ತಿ ಸ್ವಾಮಿಗಳು
నిశ్చిత బాలబడ ఇందాన ఏం నిశ్చిత ఉన్నారా ఇందాన పొట్టు పొట్టు మనకు పొట్టు మంపలా అంటుంది తీర్మానం ఇది పట్టబడితే పడతానుందా ಕಾಣಿಗೆ ಮಂಡಗ ದುಡ್ಡಿರುವ ಪದ್ಧತಿ ఇది కొన్ని నక్షత్రాల సేవ మాయబండాలు శ్రీకారం మొత్తం నక్షత్రం సందర్భన్న అలా ఈ భక్తులు ధన్యన కారణ ఇది ఉన్న కన్నడ సంతాల ಪತ್ತೇರು ಈ ಕ್ಷೇತ್ರ ಬೆಳಗೋಡು ಪಂಪಿನ ತೀರ್ಮಾನ ಕಟ್ಟು ಪ್ರಕಾರವಾದ ತಂಗಡಿ ಸಂಸಾರ ಒಂಚೂರು ಎಂತೆ ತೊಂದರೆ ಸಮಾಜ ಸಂದರ್ಭ ಅಪ್ಪಳು ಮಾಲ ಸಂದು వచ్చేటప్పుడు పునూరి మాత్రం దానికి అందత అవగాహన గుర్తుడు అక్కడ నాలాడు వాక్షను ఫలిపోయిన మాయ ఈ గుర్తుడు దానికి సమాజ సందర్భం కూడా ఎన్న మాల్సిన కట్లేని ఇంకోటి మొత్తం పోడు ಅವಾಗ ಅಕ್ಕಳು ಏತಲ ಕಟ್ಟು ಹೋಗೋರು ಪಂಚರ್ನ ಚೆನ್ನಕ್ಕಳು ಅವಾಗ ಈ ನಡೆಗೆ ಬತ್ತಿನಡೆ ಅವು ಹೆಂಗೆಲ್ಲ ಅಧಿಕಾರ ಬಂದ ಲೆಕ್ಕಾಚಾರ ಅವಾಗ ನನ್ನ ಹೆಂಗಲ್ಲ ಅವನು వచ్చిದ್ದೆ ತಂದು ಕೊಡ್ತು ಸಮಾಜ ಸಂದರ್ಭಕ್ಕೆ ಹೆಂಗಲ್ಲ ಕಲೆನೇ ಐದು ಜಿಂಜಾದು ಕಲೆ ಕಾರ್ಮಿಕರು ಸೌಜ ಪತ್ತಿನ ಮಾಯಿಲೆ ಹೆಂಗಳು ಬಲ ಐಕ್ಳ
ಪತ್ತೆ ಕೊರ್ಸಿನ ಲೆಕ್ಕಾಚಾರ ಇಂತಾತು ಹೊರತು ಏತು ತಕ್ಕನಲ್ಲ ಮಾಯಡವೆಂದು ಇದ್ದದ್ದು ಸರಿ ಮಾಡ್ಕೊಂಡು ಹೋತಿನ ಮಾಯಲೆಂಕೊಳು ಈ ಹೊರತು ಸಮಯ ಸಂದರ್ಭ ಪ್ರಕಾರ ಎಲ್ಲ ಲೆಕ್ಕಾಚಾರ ತೆಗೆಯರಕೊಂಡ ಸಮಯ ಸಂದರ್ಭ ಈ ಮಣ್ಣದು ಸುರೂತಾದ ಅವೇನು ಕಟ್ಟೊಡ್ತು ಹೋಯ್ನು ಅವೇನು ಕಟ್ಟದ 500 ಲಕ್ಷ ಅವೇನು ಏರೋ 5 ಪಕ್ಕ ಅಕ್ಕಳು ಕಟ್ಟುಣ ಲೆಕ್ಕಾಚಾರ ಆ ಪ್ರಕಾರ ಈ ಕಾಲೋಡ ಅಂಚ ಈ ಕಾಲೋಡ ಅಂಚ ಈ ಕಾಲೋಡ ಅಂಚ ಮೇಲ ಕಾಲೋಗ ಅವನು ಸರಿ ಮಾಡ್ಕೊಂಡು ಬಲೆ ಗಂಡ ತಪ್ಪೊಂದು ಮತ್ತದು ಈ ಕಾಲೋಡ ಅಂಚ ಮೇಲ ಕಾಲೋಗ ಅವನು ಸರಿ ಮಾಡ್ಕೊಂಡು ಬಲೆ ಯಾರು ಎಂಗಳು ಮಾಯಲು ಬತ್ತಿನ ಮಕ್ಕ ಈ ಕಣ್ಣು ಹಾಪಿನಿ ಮತ್ತೆ ಎಂಗಳು ಮಾಯ ಪಡಲೇ ಬತ್ತು ಅವೇ ಸರಿ ಮಾಡ್ತಾರೆ ನಟ್ಟಿಲ್ಲ ಹುಡುಬರ್ಕ 25 87 ಸಾಲ ಸಾಮಗಾರಿ ಸರ್ವಸ್ತ್ರ ಕೈಗಳು ಭುಜಾನಂದ ಒರಿಗತ್ತನೆ ಸರ್ವತ್ರ ಅಂಚನೆ ರಾಮನಿಂದ ಕಾಪಲ ಚಿತ್ರದಲ್ಲಿ ಒಂದು ಬಾಲ್ಯ ಮನಸ್ಸಲ್ಲಿ ಬಡಿಯ ಮಾನವನಿಂದ ಮಾಯ ಉಂಡೆ ಏಳು ಬಂದರೆ ಎಲ್ಲ ಅಧಿಕಾರ ಭಗವಾನ್ ಬರ್ತದೆ ಮತ್ತೆ ರಾಜಮೂರ್ತ ನೆಚ್ಚಿದಲು ಬರ್ತು ರಾಜಭಕ್ತ ಭೂಪಾಟ್ ನೆಚ್ಚಿದಲು ಬರ್ತು ಮಾಯಾನ ಉಂಡ ನೆಚ್ಚಿದಲ್ಲ ಇಲ್ಲಿ ರಾಜಗುಬ್ಬದಕ್ಕೆ ಮತ್ತೆ ರಾಜನ ಎತ್ತನು ಸಮರ್ಥ ನೆಚ್ಚಿದಲು ಬರ್ತು ಎಂತ ಸಾಮರ್ಥ ಅದನ್ನ ಬನ್ನ దాని ಕೆಟ್ಟು ಭಾಷೆ ಕೊಡುವುದಲ್ಲದೆ ಬಬ್ಬು ಎಂಕಲ್ ಮಾನವೇರು ಎಂಕಲೆ ಒಂಜಿತೇನ ಸಾವಿರ ತೆರಿ ಅಂದು ಎಂಚಿನ ಎಂಕಲ ಮಾತ ಪೊರ್ಲುಡು ಪ್ರೀತಿಡು ಒಂಜಿ ಮುಜಿ ಅಂತಂದನು ಪೊರ್ಲುಡು ಇಂಥ ಜಾಯಿ ಮಾನವ ಸಾಮರ್ಥ್ಯ ಎಂಕಲ್ಲ ಗುರು ಸಾಮರ್ಥ್ಯ ಪಂಪಿಸಿದ ಎಂಕಲ ಗಿರಿಯಬಾರ್ದು ಸಂಸಾರದ ಬಂಧುವ ಸದ್ದ ನಕ್ಷತ್ರ ಬರ್ತು ಈ ಬರ್ತದಲ್ಲಿ ಬರ್ತಡ ಚಿತ್ರ ಕಡಪರ ಪಡ್ಕೊಂಡು ಕತ್ತೆಲ್ಲ ಗ್ರಾಮಲ್ಲ ಇದಮಟ್ಟ ವಾರಿದ ರಕ್ಷಣೆ ಮಲ್ಕೊಂಬುದಲ್ಲ ದೈವಲ ಅದೆಲ್ಲ ಈ ಬರ್ತಲ್ಲ ಕೆಲ ರಕ್ಷಣೆ ಮಲ್ತದ ಆಪತ್ತಿ ಕಾರ್ಯ ಭಾಗನು ಪಟ್ಟದ ಪೊನ್ನೊಂದು ಮಲ್ತಲ ಅಂತ ನಿರ್ಮಾಣದೆ ಇರುವಾರ ಮಾನ್ಯತೆ ಬರ್ತದೆ ಅಂತಂದಲೇ ಬರ್ತರು ರಾಜಲ್ಲತ್ತರ ಆಪತ್ತಿ ಕಾರ್ಯ ಭಾಗನು ಪಟ್ಟದಲ್ಲಿ ಪೊನ್ನೊಂದು ಮಾಡ್ತಾರೆ ಜಾಗದ ಕರ್ತಲೆ ನಟ್ಟಿಲ್ಲ ಬರ್ಕ ಸಂಸಾರ ಇಂಚ ಮೂರ್ತ ಮಲ್ಪೋತೆ 4 ವರ್ಣ 10 14 ಕುಲನು ವರಾಮೂರ್ತಿ ಬಂಜಿರ್ಲಿ ಮೋಕೆಡು ಎದ್ಗೋಣಿ ಎತ್ತುಗಂಡು ಬಂದು ಪಂಪ ಎಂಚೆ ಯಾನಿ ಈ ಪಡ್ತರು ಬತ್ತಿನ ಪಂಪರಿಗಳು ಪೂಪಾಟ್ನ ಪಡ್ತರು ಕೈ ಕೊಂಜಿದ್ರು ತರಕೊಂಜಿ ಗಾಡಿಗೆ ನಿಕ್ಕಲ್ನ ಕಚ್ಚಿರು ಎಂಕು ಸಂಪಾದಿಸ್ತಿನ ಪಡ್ತರು ನಿಕ್ಕಲ ಕೊಂಜಿ ಸಾದಿ ಎಂಕೊಂಜಿ ಸಾದಿ ಭಿನ್ನ ಲೋಪ ಬರುವ ಪಂಪಿನ ಯಾನು ಮದಿಪುಡು ರಾಜ್ಯಡಿಗೇನು ಇದೆ ಆತಿಜಿ ಚಾರ ಬಲ್ಲಿ ಪೊರ್ಲು ನಡಪಾದ ಗೊರ್ಲ ಜಾಗೆ ನಡಪಾದ ಮಿರಿಯಾಕಲು ಬೆಂಕಲಿನಿ ಕಿರಿಯ ಬಿಟ್ಟು ಪೊಲ್ಲ ಸಾಲ ಮಾಡೋದು ಎಂಚೆಂಟ್ ಸರಿ ಮಾಡ್ತದೆ ಪೊರ್ಲು ಮಾತೇನು ಒಗ್ಗಟ್ಟು ನಡಪಾದ ಗೊರ್ಲ ನನಗೆ ಪರಮಾತ್ಮ ದೇವರೇ ಈ ನಾರಾಯಣ ಕೃತ ದ್ವಾಪರ ತ್ರೇತ ಈಗೊಟ್ಟು ಪರಮಾತ್ಮ ಮಹಾವಿಷ್ಣು ವರಾಹಮೂರ್ತಿ ಅದು ಒಂಜಿ ಪೊರ್ತು ನಿನ್ನ ಇರು ರಡ್ಡು ದಾಡೇಡು ಅಪ್ಪೆ ದೇವಿನ ಒಂಜಿ ಪೊರ್ತು ದರ್ತು ಬರ್ತದೆ ದೇವಿ ಒಂಜಿ ಪೊರ್ತು ಕೇಳ್ನೆಕ್ಕು ವರಾಹಮೂರ್ತಿ ಅದು ಭೂತಾಳ ಬಾಂಡೋಡು ಅಂತ ಸೇವತ್ತು ಬೋಡು ಕಲಿಯಗೋಡು ನರಮನೆರೋಗ ಇರೋ ಸೇವತ್ತು ಬೋಡು ಅನ್ಪಿನ ದೇವಿ ಅಪ್ಪ ಆದಿಶಕ್ತಿ ಭೂಮಿಯ ಪೃಥ್ವಿಯನ್ನ ಒಂಜಿ ಪೊರ್ತು ದಾಡೆಡ್ತಿ ತಿಂಚಿದ ಆ ಕೊರ್ತುಡು ಎನ್ನ ಒಂಜಿ ಪೊರ್ತು ಬಲಸ ಮಾರ್ಗೆಂಡು ಈ ನಡಿಟ್ಟು ಆದಿಶಕ್ತಿ ಭುವನೇಶ್ವರಿ ಪೃಥ್ವಿ ದೇವಿನ ಆರಾಧನೆ ಮಲ್ತಂಚ ಬರ್ತಿದ ಸಂಸಾರಿ ದೇವಿಗೆ ಒಂಜಿ ಪೊರ್ತು ಮಾನ ಹೊರ ಭೇಟಿ ಮಾಡ್ತಂಡೆ ಕದ್ರಿ ಮಂಜುನಾಥ ದೇವರನ್ನ ದೇವ ಹೆಣ್ಣನ್ನು ಚಪ್ಪಡು ಕೊಡ್ತಿರ ಕದ್ರಿ ಮಂಜುನಾಥ ದೇವರು ಸೂರ್ಯನಾರಾಯಣ ದೇವರನ್ನ ಆದ ಮತ್ತೊಂದು ಈ ಜಾಗಡಪ್ಪ ಉಳ್ಳಾದಿ ಕೊಲ್ಲೂರು ಮುಖಂಗೆ ಶಿರಿಸಿರಮ್ಮ ಹೊರಚಿಲ್ಲಾದಿ ಎತ್ತುಕೊಂಡಾರ್ದು ಇಲ್ಲಿ ಒಂಜಿ ಪೊರ್ತು ರಾಜ್ಯರು ಎಂಗಳು ಮಾಯಡು ಒಂಜಿ ಪೊರ್ತರು ಮಾಣೆ ಪತ್ತಿ ಮಾನಿಸಿದ ನೇಮತ್ತಿರ ಪತ್ತು ಮಾನಿಸಿ ಬರ್ತಿಂಚಿದ ಪೊರ್ತರು ಆಯಿರುವಂತ ಆಯ್ರ ಹಲವಾರುಂಡು ಒಂಜಿ ಪೊರ್ತು ಕಟ್ಟಿಂಜಿ ಇಸಬಲಿಕೆ ನಂಬಿಕೆ ರೂಪಾಯಿ ಸಾರ್ಬೇಕು ನಂಬಿಕೆ ಹೊಂದಿಲಪ್ಪ ಗುರುಕರ ಮಧ್ಯಸ್ಥ ರಾಜಮೂರ್ತ ಬರ್ತಾನೆ ಮೂಲಬಾಲ್ ಬರಿಯಾದುಲ್ಲ ಸರ್ವಭಕ್ತರೆಲ್ಲ ಉತ್ತಮ ಮಡಸನ ಇಲ್ಲ ಮರ್ಯಾದೆ ರಾಶಿ ರಾಶಿ ಸರ್ಕೆತ್ತೆ ಮಡಸನ ಮರ್ಯಾದ ಸರ್ವಭಕ್ತರೆಲ್ಲ ಎತ್ತುಕೊಂಡಾಡಿಗೆ ಸಂಘಗಳಿಗೆ 500 ಎತ್ತುಕೊಂಡಾಡ್ಗನೆ ಕರೀದ್ರೆ
ಎಷ್ಟು ಕೃಕ್ಕನ ಮೈಲಿ ಮೂಲ ನಕಲು ಮರ್ಯಾದುಲ್ಲೇರ್ಗಿನ ರಾಶಿ ಪೂರ ರಾಶಿ ಮೊಯ್ಲಿ ಮೂಲ ನಕಲು ಮರ್ಯಾದ ಸರ್ವಭಕ್ತರೆಲ್ಲ ಎತ್ತುಕೊಂಡ ಅಡಿಗೆ ಪಾಲ್ಗೊಳ್ತಾರೆ ನಟ್ಟಿಲ್ ಮೂರ್ತ ಮಲ್ಪನೆ ನಟ್ಟಿಲ ಮುಜಲೆ ವರ್ಗದ ಮುಜಲೆ ಸಾಣದ ಮುಜಲೆ ಗರುಡದ ಮುಜಲೆ ಸಾಣದ ಮುಜಾಲ ಗರುಡದ ಮುಜಾಲ ಹೆಚ್ಚಿಗೆ ಅದು ಇರಲಿ ಸಮುದ್ರ ಪೂರ ರಾಶಿಗೆ ನಂದು ನಿನ್ನ ಮುಜಿದಿಂತ ಸಂಪದ ಸೇವೆ ರಾಶಿ ಪೊರ್ಲು ನಡಪಾದ್ಕೊರ್ಲ ನಿಂಕು ಮಾತು ಬಾರ್ಕೂರು ಹತ್ತಿರ ಮಂಗಳೂರು ಹತ್ತಿರ ಬಾರ್ಕೂರು ಮುಟ್ಟ ನಮ್ಮ ಮಣ್ಣಿಗೆ ನಟ್ಟಿಲು ಕೊಡ್ತಾ ಒರಿಯತ್ತು ಬಂದ್ಬಿಡ ಲೆಕ್ಕಾಚಾರ ಸರ್ವ ಭಕ್ತರೆಲ್ಲ ಅಲ್ಲಿ ಎತ್ತುಕೊಂಡು ಅಡುಗೆ ಮಾಡ್ತಾರೆ ಅಂಜನ ಕಮಿಟಿ ಭಕ್ತರಿರ್ತಾರೆ ಸರ್ವ ಭಕ್ತರೆಲ್ಲ ಅಲ್ಲಿ ಎತ್ತುಕೊಂಡು ಆಡುಕೊಂಡು ನಟ್ಟಿಲು ಬುಜರ್ಲ ಅನಾದಿ ಕಾಲದ ಕಟ್ಟನ್ನ ಪೂರ್ವಕಾಲದ ಪದ್ಧತಿ ಧರ್ಮತ್ತಿನ ಮಣ್ಣು ಪುಣ್ಯತ್ತಿನ ಸ್ಥಳಭಾಗ ಕೈಲಾಸಗಿರಿ ವಾಯುಮಂಡಲರು ಉಂಡಾಒಂದು ಬೈಕಿನ ಮಾಯ ಅಪಗಾನ ಹೊರತು ಸಮಾಜ ಸಂದರ್ಭ ಗಡಿಪಂಪಿನ ನಿರ್ಧಾರ ಮತ್ತೊಂದು ಹೊರತೊಂದು ನೀಲೇಶ್ವರ ಗಡಿಲ್ ಬಿಡ್ದು ಗಡುರ್ದು ಗಡು ಕಟ್ಟೆಡ್ದು ಕಟ್ಟ ಇನ್ನೊಂಜಿ ಮಣ್ಣು ಬೋರ್ಡ್ ಪಂಪಿನ ಏನಿ ಕಾಲದ ಮತ್ತು ಗಜಬಾರದು ನಿಜಾತ ಮಣ್ಣರ ಸಾಧ್ಯ ನಿಗಳ ಪೂರಕರಕ್ಕಲ ಕಾಲೋಡು ಸಮಯ ಸಂದರ್ಭಕ್ಕೆ ಒಂಜಿ ಮಣ್ಣು ಕೊಡ್ದು ದಾದನ ಹೊರ್ತುಗಳಿಗೆ ಆರಿಬೋತಿ ಅಡಕ ಬೀರಿಬೋತಿ ಗುಡ್ಡ ಹೊರತು ಸಮಯ ಸಂದರ್ಭ ಬಕಾರ ಎನ್ನ ಬಂದು ಬಲತ್ತು ಕಟ್ಟೊಂದು ಈ ರಾಜ್ಯಸ್ಥಳಕ್ಕೆ ಬತ್ತಿನಂಚಿನ ಗಳಿಗೆ ಯಾರು ಹೊರತು ಸಮಯ ಸಂದರ್ಭ ಕಡೆ ಯಾನು ಮದ್ವೆ ಒಂದು ಅಕ್ಲೆ ಡಿಬ್ಬನ ಕಟ್ಟೊಂದು ಮುಂಜಿ ತೇಜ ಸುತ್ತು ಬಲಿ ಕಟ್ಕೊಂಡು ತೂಟ ತಕ್ಲೆ ತೂಟ ನೀರು ತಕ್ಲೆ ನೀರನ್ನು ಕೊರ್ಕೊಂಡು ರಾಜಸ್ಥಾನಕ್ಕೆ ರಾಜಸ್ಥಾನವು ಬತ್ತಿನಂಚಿನ ಹೊರತು ಎಂಚ ರಾಜ್ಯವನ್ನು ಕೊಂಡಂಚಿನ ಸಂದರ್ಭಗಳು ಎಷ್ಟ ದಪ್ಪೆಲು ದುಣ್ಣ ಬಣ್ಣ ವಿಷ ಅಮೃತದಾಲ ತೆರೆದುಕೊಳ್ಳೋರಕ್ಕೇನದೆ ಈಗ ಎಂಕುಲು ಮಾನವೇರು ಎಂಕು ಕೋಡೆ ಮುರನ್ನು ಪುಟ್ಟಿನಪ್ಪು ಮಾತಮ್ಮಡಿ ದುಂಬುಡಿ ಮಕ್ಕಳು ಏರ್ಲೈತೆ ದೀದಿ ಹಾಕಲು ಕೋಚೆ ಇತ್ತೆಯಿಂದಲೂ ಪೊರ್ಲು ನಡಪಾದ್ಕೊರ್ಲ ಎಂಕಲು ಪತ್ತೆ ಗುತ್ತುದಲ್ಲ ಜಾಗದ ಕರ್ತಲ್ಲ ಇಂದ ಪ್ರಾರ್ಥನೆ ಮಲ್ಪಾದ್ಕೊರ್ಬೇಕಂತ ನಿನ್ನ ಮದಿಪೆ ಮಾಣಿಕ್ಯ ದೈವನೇ ವಜ್ರದಾಂತಿ ನಾಶದಾಂತಿನ ಮಾಯ ಸಮಯ ಸಂದರ್ಭ ಮಕ್ಕಳು ಎಂತ ಜಪ್ಪೆಲು ದುಣ್ಣ ಬಣ್ಣ ವಿಷ ಅಮೃತ ಬಣ್ಣ ಲೆಕ್ಕಾಚಾರತನ ಮಾಯಗೂ ನಿಗ್ಲೆಟ್ ಮಾತ್ರ ಗೋಚರತೆ ಅವಾಗ ನಮ್ಮ ಗ್ರಾಮಕ್ಕೂ ಕಾಲಗಳಿಗೆ ವಿಷವತ್ತನವನು ಕಡಪ ರಾಜ ಪಾಟ್ಲ ಅಮೃತದ ಕೆಲಸ ಈ ರಾಜ್ಯಕ್ಕಂತದ್ದು ರಾಜ್ಯಗಳ ಅಂಚರ 10 ನೂದಾಲೆಗಳ ಸೇರ್ದಿನ ಸರ್ವ ಭಕ್ತರುಗಳನ್ನು ಪಡೆದುಕೊಂಡು ಬಂದಿನ ಭಕ್ತಿ ತೀರ್ಣ ಭಕ್ತಿ ತೂಪ ಮಾಯ ಪೂರ್ಣಗಳ ಧರ್ಮ ಮತನೆ ಅವಗಾಂಡ ಹೊರತು ಎನ್ನ ಭಕ್ತರನ್ನ ಆರಾಧನದ ಗುಣತಂಚಿ ತೂಪ ಅಂಜಿನ ವಿಷಸ್ತನ ಕಡಪ ರಾಜ ಪಾಡ ಅಮೃತದ ಕಲಸನು ಈ ರಾಜ್ಯಗಳು 10 ನೂದಾಲೆಗೆ ಸರ್ವ ಭಕ್ತರುಗಳ ಸಾರ ಬಳಿಕೆ ವಿಚಾರ ಗ್ರಾಮ ರಾಜ್ಯಗಳ ಎಂಕೊಂಜಿ ಪೊರ್ತೆಲ್ಲ ಕೊರತೆ ಬರ ಬಲ್ಲಿ ಮೂಲು ಯಾನು ಒಂಜಿ ಪೊರ್ತು ಬಂಡವರೆಗೂ ಎಂಕು ಮೂವೇರು ಶಕ್తులు ಅನುಕೊರ್ನಾಗ ಎಣ್ಣ ಒಂಜಿ ಪೊರ್ತು ಆಕಾಶ ಪಾರಾಯಣ ಆ ಒಂಜಿ ಪೊರ್ತು ಕವಳದ ಕಣ್ಣೀರ ಭೂಮಿ ಪುಲ್ಲುಚ್ಚಿಂದೆ ರಾವು ಒಂಜಿ ಸಾರ ಬಲ್ಕದ ಒಂಜಿ ಪೊರ್ತು ಪುಲ್ಲುತ್ತೆ ನೆತ್ತ ವಿಚಾರ ನುಡಿಯೋಡ ಅತ್ತು ಮೇಲ್ವರ ಬರಿಯರು ಬತ್ಕೊಂಡು ಅಂಚನೆ ಎಂಕ್ಲೆ ದಾನ ಬಣ್ಣಕ್ಕೆ ತೆಂಗ್ಲಿ ಏಳೆ ಮಿರನ್ನು ಭಕ್ತ ಬರ್ಬಾರ್ನಿಗಳು ಎಂಚಿನ ಪ್ರಾರ್ಥನೆ ಮಿತ್ತು ಕೊಂಚ ಕೊಡ್ತರು ಯಾ ಕೊಡ್ತು ಕಠಿಣ ಮಾಡುತ್ತೆ ಪಚ್ಚಮಾನಿ ಪಚ್ಚನೆ ಮಾಡುತ್ತೆ ಕಠಿಣ ಮಾಡಿ ಬರೋದಿಲ್ಲ ಆ ಕೊಡ್ತು ಎಂಜಿನ ವಿಚಾರ ತಿಲ್ಲ ಕಡೆ ಇಲ್ಲಿ ಈ ರಾಜ್ಯಕ್ಕೆ ಬರ್ತದೆ ಆ ರಾಜ್ಯಕ್ಕೆ ಗಡಿ ಮಾಡೋದು ಈ ರಾಜ್ಯಕ್ಕೆ ಬಂಜಿ ಮಾಡೋದು ಚಿತ್ರಗಳು ಆಡಂಬರ ಮಾಯತ್ತೆ ಇಲ್ಲಿ ಕಾಲ ಹೋಗಿಕೊಳ್ಳು ಒಂದೇ ಅತಿಯ ಏರಿ ಮೇಲೆ ಅದು ಪೆರೆಯವು ಅದನ್ನು ತಪ್ಪ ಬರ್ತವ ಬಟ್ಟಲು ಬರಲದ ಸಾಕಿನ ಬರಲು ಮಂಪಲಾಪಿನ ನಿರ್ಮಾಣದೆ ಅವನು ಆಯಿಲು ಅಂತ ಅವರ ಇನ್ನೊಂದು ಪಟ್ಟದನ್ನು ಬರಲು ಮಾಯ ಕಾರ್ಯನು ಎಂಕುಲು ನಿಂದ ಮಲ್ಪ ಅದೇ ತರ ಬರಲಿಲ್ಲ ಮಾಯ ರಕ್ಷಣೆ ಅಂತ ಆನತೆ ಒಂದು ಹೆಜ್ಜೆ ಬಿಡಪ್ಪ ಎಂಕಲ ಮನೆ ಕೊಡ್ತರು ಬಂದವಳು ಹೆಂಗಳು ಬರಲು
ನಾಡು ಹೊಸಾಬಿನ ಕೊಡ್ತು ಬರ್ತನೆ ನಾಲ್ಗೈತೆ ನಂಬಿಕೆ ಮಲ್ಪ ನಿಖಲ್ ಕೊಡ್ರಂಚಿನ ಪಂಚಾಮೂರ್ತಾಪ ಅವಗಣ್ಣ ಉಲ್ಲೇ ಬಂದಿರ ಕೋಡೆ ಮುಟ್ಟಗು ಒಳ್ಳೆ ತಪ್ಪು ಮಲ್ಪಂಡೆ ಎಡ್ಡೆ ಕಾರ್ಯ ನಡಪಾದು ಕೊಟ್ಟ ಲಕ್ಷ ಭಿನ್ನಗಾಡು ಮುಲ್ಪತ್ತಿನ ಗ್ರಾಮದ ಕಡೆಗಾಡು ಕೋಡೆ ಮುಟ್ಟವಲ್ಲ ತೊಂದರೆ ಕೊಡ್ತಿದ್ದ ಮುಟ್ಟಿದ ಮಾನ್ಯ ನೀಡಿದವರ ఆయన పొరుడు రక్షణ మంత్రి నిన్న కార్యం మల్పవన బాకి నిక్కిత్తి వాడినబడి ಮುಖಾರಿ ಮೂಲ್ಯ ವಾರ್ತಮಾಂಗ ರೋಬಳಿವಾಗ ಗೊತ್ತಲ್ಲ ಕಾಲಾಂತರ ಪ್ರೋತ್ಸಾಹದ ಮೆಚ್ಚಲು ಇವರಾದ ಜಗತ್ತಂಗಂಡ ಸಿರಿಸಿಂಗಾರ ಸೇವೆಗೂ ಸಿರಿವಾಯಿತು ಇತ್ತೀಚಿನ ಪುಸ್ತಕಗಳಿಗೆ ಪ್ರಕಾರವಾದ ಸ್ವರೂಪ ಸುಮೂರ್ತವು ಸ್ಥಳತಗುಲಿಗೆ ಪಂಪಿನ ಕಟ್ಟದು ಕೊರ್ಪಿನ ಚಿನ್ನ ಎಣ್ಣೆ ಮೂತಿ ತಕ್ಕಂದ ಎಣ್ಣೆದ ಪುಸ್ತಕಗಳಿಗೆ ಪ್ರಕಾರವಾದ ಶುದ್ಧಾಚಾರ ಕೊಟ್ಟು ಜಲಕದಿಂದ ಅಂದಿಗೆ ಮಡಿ ಕುಂಬಿಗೆ ಆ ಶುದ್ಧದ ಗುಳಿಗೆ ಲಕ್ಕಿನ ಚಿನ್ನ ಪುಸ್ತಕಗಳಿಗೆ ಪ್ರಕಾರವಾದ ಕ್ಷೇತ್ರ ಬೆಳಗಾದ ಕೊರಿಗೆ ಮಲ್ಪ ಆದುಕೊಂಡು ಪಂಪಿನ ಸ್ವಾಮಿ ದೇವರ ಪ್ರಾರ್ಥನೆ ಅಪಗ ಕ್ಷೇತ್ರಪಾಲ ಗುಳಿಗೆ ಎಣ್ಣೆ ಬೊಳ್ಳಿ ಹಾಕೊಂಡು ಎಣ್ಣೆ ಬುಲೆ ಬರ್ತಾನೆ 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 ಸ್ವಾಮಿನಪ್ಪನೆ ಭೂಮಿ ತಾಯಿನಾದರ ಮಣ್ಣದ ಭೂಗೋಡು ಮಾತ್ಮದ ಕಲಟಿ ಹಿರಿಯಾಕನ ಧರ್ಮಡು ಸಂಸಾರದ ಭಕ್ತಿಲಿ ದೈವದಪ್ಪನೆ ರಾಜ್ಯದ ಕಟ್ಟಡು ಉಕಾರು ಮೂಲ್ಯ ಬಾರ್ಕೂರು ಮಂಗಳೂರು ಪತ್ತನೂದಾಲ ಎಡಾಬಲ ಸಂಸಾರನ ದುಂಬುದಿ ಒಂದು ಧರ್ಮೆತ್ತಿನ ಮಣ್ಣು ಪುಣ್ಯತ್ತಿನ ಸಾನ್ನಿಧ್ಯಡು ದೈವ ತಳ ತಗುಲಿಗಾಗ ಎಣ್ಣೆ ಬುಲೆ ಬರ್ತಾನೆ ಎಣ್ಣೆ ಬುಲೆ ಬರ್ತಾನೆ ಎಣ್ಣೆ ಬುಲೆ ಬರ್ತಾನೆ ಸಂತೋಷ
ಬಂದುಲೆ ಕುಟ್ಲ ಮಹಾನಗರ ಪಾಲಿಕೆದ ಈ ಪೊರ್ತುಡು ನಮ್ಮ ಈ ಒಂದು ದೇವಸ್ಥಾನದ ಅಭಿವೃದ್ಧಿ ಕೆಲಸ ಪಂಡ ಮುಲ್ಪ ಇಂಟರ್ಲಾಕ್ ಬಾರಿ ಪೊರ್ಲದ ಒಂಜಿ ಅಂಗನ ಪಂಪಿನ ಕಟ್ಟುದು ದುಂಬುತ್ತುಲು ಆಂಡ ಅವಿಡ್ದು ಒಂಜಿ ಪೊರ್ಲು ಮಲ್ತದ್ದು ಒಂಜಿ ಅಂಗನ ನಿರ್ಮಾಣ ಮಲ್ಪೋಡು ಪಂಪಿನ ಪತ್ತೆರ್ನ ಅಭಿಪ್ರಾಯಗ್ ಮುಲ್ತ ಜನಪ್ರಿಯ ಕಾರ್ಪೊರೇಟರ್ ಆಯ್ನಂಚಿನ ಭರತನಾಗ ಒಂಜಿ ಮನವಿ ಮಲ್ತಿಲ್ಲಕನಿ ಭರತನ್ನೇ ಈ ಭಾಗದ ಜನಪ್ರಿಯ ಶಾಸಕರಾಯ್ನಂಚ ಸನ್ಮಾನಿತ ವೇದವ್ಯಾಸ ಕಾಮತ್ ಮೇಲೆ ಶಿಫಾರಸ್ತಲಿತ್ತು ಕುಟ್ಲ ಮಹಾನಗರ ಪಾಲಿಕೆದ ಇಂಕ್ಲ ಮೇಯರ್ ಜಯನಂದ್ ಅಂಚಾನ್ ಇಂಕ್ಲ ಆರ್ನ ಈ ಒಂಜಿ ಮಾತ ಒಟ್ಟು ಸೇರಿಗೆ ಒಂಜಿ ಪ್ರಯತ್ನೋಡು ಒಂಜಿ 7 ಲಕ್ಷದ ಅನುದಾನೋಡು ಈತ ಪೊರ್ಲದ ಇಂಟರ್ಲಾಕ್ ಆತಂದು ಲೇಕೆಂಡ ಒಂಜಿ ದೇವಸ್ಥಾನ ಒಂಜಿ ಕಾರ್ದೀಪಿನ ಪೊರ್ತುಡು ಅಂಗನ ಪೊರ್ಲಿತ್ತಿನ ಖಂಡಿತವಾದ ಭಕ್ತರೇ ಬತ್ತಿನಕ್ಲೆ ಒಂಜಿ ಆತ ಸಂತೋಷ ಅದೇ ಅಂಚಿತ್ತಿನ ಪೊರ್ಲುನು ಒಂಜಿ ತಿರ್ಲುನು ಕೊರ್ನಂಚಿನ ಈತ್ ಪೊರ್ಲುದ ಕೆಲಸ ಬೆಂದಿನಂಚಿನ ಕುಡ್ಲ ಮಹಾನಗರ ಪಾಲಿಕೆದ ಮಹಾಪೌರರ ನೆಂಚಿನ ಸನ್ಮಾನಿತ ಜಯನಂದ ಅಂಚಾನ್ ಬೆಳಗ್ಗೆ ಸುರೂಕ್ಯಾನ್ ಸ್ವಾಗತ ಮಾಡ್ತದಿಲ್ಲ ಅಂಚೆಗೆ ನಮ್ಮ ಜನಪ್ರಿಯ ಕಾರ್ಪೊರೇಟರ್ ನೆಂಚಿನ ಭರತನಾಗಿ ಅರೆಗಿಲ್ಲ ಈ ಪೊರ್ತುಡು ಸ್ವಾಗತ ಮಾಡ್ತದಿಲ್ಲ ನಮ್ಮ ವೇದವ್ಯಾಸ ಕಾಮತರು ಬಕ್ಕವತ್ತು ಸೇರುನೇರು ಅರೆಗಿಲ್ಲ ಈ ಪೊರ್ತುಡು ಸುಲ್ಮೆ ಸಂದಾಯಿತ ಮತ್ತೊಂದು ಖಂಡಿತ ನಿಖಿಲ್ ಮಲ್ಚಿನ ಕೆಲಸ ಒಪ್ಪಿನ ಕೆಲಸ ಪತ್ಯರ್ ಮಲ್ಪುನಂಚಿನ ಈ ಭಕ್ತಿದ ಆರಾಧನೆ ಹೋಗೆಂದುಕೆಲ್ಲ ದೇವರಾಜ ಕೋರ್ದಬ್ಬನ ಈ ಸಾನ್ನಿಧ್ಯ ಇಂಚ ಅಭಿವೃದ್ಧಿ ಆಪುಣ ಅಂಚನೆ ನಿಖಿಲಲ್ಲ ಈ ಕುಲ ಕುಟುಂಬ ಎಡ್ಡ ರೀತಿಯ ಏಳಿಗೆ ಸ್ಥಾನಡು ಆವಡು ಆರೋಗ್ಯದಲ್ಲಿ ಪೆತ್ತಲ್ಪಿಕೊಡು ಪಡಿಲಪ್ಪ ಆದುಕೊಡು ಜೋಕುಳು ಬಾಲಿಗೆ ವಿದ್ಯೆ ಬುದ್ಧಿ ಶಕ್ತಿ ನೆಡ್ಡ ರೀತಿ ಪತ್ತಾದುಕೊಡು ಅಂಚಿತ್ತಿನ ಪೊರ್ತದ ಆ ಕರಿಗಂಧದ ಮಾಯಕಾರ ಪ್ರಾರ್ಥನೆ ಮತ್ತೊಂದು ಪೊರ್ಲುದ ಈ ಒಂಜಿ ಇಂಟರ್ಲಾಕ್ ಪಾಡಿನಂಚಿನ ಪೊರ್ತದು ನಮ್ಮ ತುಳುನಾಡದ ನಮ್ಮ ಹಿಂದೂ ಸಂಸ್ಕೃತಿ ಪ್ರಕಾರ ತಾರೆ ಹಾಕಿದ್ದು నేను ಒಂಜಿ ಒಕ್ಕೇಲ್ ಮಂತು ಕೊರಡು ಅಂತ ಕೇಳಿಲ್ಲ ಭಾರಿ ಇಷ್ಟ ಸ್ವಾಮಿ ದೇವರಾಜ ಕೋರ್ದಬ್ಬು ಧರ್ಮತ್ತಿನಡೆ ತುಳುವನಾದ ಪರಶುರಾಮ ಶ್ರೀ ನಾಗನಡೆ ಸರ್ಪಜಲ ಪಂಚವರ್ಣದ ಕುಂಚದ ಮನ್ನಡೆ ಮಜಿಲದ ಮಣ್ಣು ಪಂಪಿನಂಚಿನ ಕೋಡೆಗ್ ಮುಲ್ಪ ನಡಪಾದುಕೂರ್ನ ಸತ್ಯಪಂಪಿನ ತೀರ್ಮಾನ ಅಂಚಿತ್ತಿನ ಪೊರ್ತುಗಳಿಗೆ ಪ್ರಕಾರವಾದ ಗುಂಡೊಡು ಕುಲ್ಲೊಂದು ಆರಾಧನೆ ಗೊತ್ತಿನ ಸತ್ಯ ಪಂಪಿನ ಕಟ್ಟೆಡು ಎಡಪಲ ಪಂಪಿನ ಶಕ್ತಿಯನ್ನು ದೀವೊಂದು ಈ ಪೊರ್ತ ಪ್ರಕಾರವಾದ ಈ ಮಣ್ಣಿಗೆ ಬತ್ತಿನಕ್ಲೆ ಕೊರ್ನಂಚಿನ ಕರಿತ ಮರ್ದೆಡು ವೈದ್ಯ ಪಂಪಿನ ಕಟ್ಟೆಡು ಬೆಂದದ ನಕ್ಲೆ ನೆಡ್ಡ ರೀತಿಯ ಆರೋಗ್ಯ ಎಚ್ಚರಿಸ್ತಾನ ಅಂತ ಅದು ಕೊದ್ದು ಬಾಬಾ ವಿಚಾರಕ್ಲೆ ಹೆಣ್ಣುವರೈ ನಡಪಾದು ಕೊಟ್ಟು ಮರತಾತ ಕಷ್ಟದಲ್ಲ ಮೈದಾದು ಕರಪಾದು ಕೊಟ್ಟು ಧರ್ಮತ್ತಿನಟ್ಟು ಕೊರ್ನಂಚಿನ ಈ ಮೂಜಿಕನ್ನ ಫಲ ಅಂಚನೆ ಕರಿಗಂದೊಡು ಮರ್ದಾದ ಪಡಿಪುಳಿಗೆ ಅಂಚನೆ ಈ ಮೂಜಿಕನ್ನ ಫಲಟು ಅಂದಿಗೆ ಹೋಯ್ನಲ್ಪ ಬತ್ತಿನಲ್ಪ ಅಕ್ಲೆ ಸುಖಮುಖದ ಸಾಧಿತಿಕ್ಕಿನ್ಗೆ ಆ ಧರ್ಮತ್ತಿನಟ್ಟು ಮತ್ತಿನ ಕೆಲಸ ಕಾರ್ಯಗೂ ಎಡ್ಡ ರೀತಿಯ ಸಾಧಿನ ದೀವಲು ನಡಪಾದ ಗುರಿಗೆ ಬಂದು ತೀರ್ಮಾನ ಮತ್ತು ಕೊಡುವುದು ದೀವರಾಜ ಕೋಟದ ಪ್ರಾರ್ಥನೆ. ಸ್ವಾಮಿ ದೀವ ಕೊಡಬೇಕು ದಾದನ ಧರ್ಮತ್ತಿನ ಮುಲ್ಪ ಬೋಳ್ಗೂಡಾಪಿನ ಸೇವೆನ ಸಂದಾಯ್ತ ಮತ್ತಿನ ಬೇರೆ ಭಕ್ತಿಯರು ಈ ಮನ್ನಡೆ ಮುಲ್ಪರ್ದೆ ಕ್ಷೇತ್ರಡಾರು ಆಯ್ಕೆ ಆಯ್ನಾರು ಅಪ್ಪಾಗ ಆರು ಇಂಚಿನ ತೊತ್ತಿರ್ಕೇಂದ್ರ ಶ್ರೀಮಂತ ಪಂಪಿನಂಚಿನಕ್ಲೇನು ತೊತ್ತಿ ಬಡಪತ್ತೆ ಪಂಪಿನಂಚಿನ ಸಾದಿ ಇಚ್ಚಿನಕ್ಲೇನು ಬಡಪತ್ತದಕ್ಲೇನು ಸಾದಿನ ಕೈಪತ್ತದ ನಿತ್ಯದರ್ಪೋಡು ಪಂಪಿನ ತೀರ್ಮಾನ ಅಂಚಿತ್ತಿನ ಪಡ್ತಂದ್ರೆ ಅಂಚೆನೆ ಬಡ ಗ್ರಾಮ ಯಾಕೆಂಡ ಪತ್ತೇರು ರಾಶಿ ಉಪ್ಪು ಆಂಡ ಮುಲ್ಪ ಕಾಸು ಪನವಂತ ಪಿರಪ್ಪು ಆಂಡ ಮೂರು ಭಕ್ತಿ ಕಮ್ಮಿ ಆತಜಿ ಅಂಚಿತ್ತಿನ ಭಕ್ತಿ ಕಮ್ಮಿ ಆತಜಿ ಪಂಪಿನಂಚಿನ ತೀರ್ಮಾನ ನಡಪಾದಿನ ದೀವ ಕೊಡ್ದು ಎಡಬಲ ಶಕ್ತಿ ಪಂಪಿನ ಸಾರಪುಲ್ಪ ಸಂಕಲ್ಗದಾರ ದೀವೊಂದು ಆ ಪೊಟ್ಟುಡು ಇತ್ತ ಮುಲ್ಪ ಮಂಚಿನ ಸೇವೆನು ಬರುತ್ತೆ ನಲ್ಲ ಇರ್ನ ಕೈಯಾರ ಬೋರ್ಡ್ ಆಪಿನ ಊರು ಅಭಿವೃದ್ಧಿದ ಸೇವೆನು ನಡಪವನ ಶಕ್ತಿ ದಿಕ್ಕಾಡು ಅಂಚೆನೆ ಪೋಪಿನಲ್ಪ ಬರ್ಪಿನಲ್ಪ ಜನ ಮಂದಿಲು ಈರು ಮಂಚಿನ ಬೇಲೆ ನಕ್ಲು ಅಂದು ಉಡಲಿಡು ದೀದು ಖಂಡಿತವಾದಲ್ಲ ಇರ್ನ ಆ ಬೆಂದಿನೇಕಾಕಲು ಫಲವನ್ನು ಕೊರ್ಪಿನ ಕಾಲ ಬಾಕೊಂಡು ಅಂಚಿನ ಪೊಟ್ಟುಡು ಖಂಡಿತವಾದಿಲ್ಲ ಧರ್ಮತ್ತಿನ ನೆಟ್ಟು ಕೊರ್ನಂಚಿನ ವಾಕ್ಯವನ್ನು ಕೋಟೋಗೆ ಪೊಟ್ಟು ಮಲ್ಪ ಅಂದೆ ಅಲ್ಪ ಬೆಳಗಾದ ಕೊರ್ನ ಸತ್ಯ ದೀವರಾಜ ಕೊಡ್ದೊಬ್ಬು ಕರಿಗಂದೋಡು ಕಾತುಂಡು ಬಂದು ಪ್ರಾರ್ಥನೆ. ಕೊಟ್ಟುಡು ಆ ಭರತನೊಟ್ಟಿಗೆ ಸೇರನ್ನು ಸೇವೆ ಮತ್ತು ಕೊಟ್ಟುಡು ನನದುಂಬೋಲ ಆ ಕೋಪಿನ ಬರಪಿನ ಅಲ್ಪ ನಡತೆ ಸಾದಿ ದಂಟನಿಲ ಮುಟ್ಟಿಪು ಬಾಡಂದಕ್ಕೆ ನೂದಾತ್ ಮತ್ತು ಬಾರದಾತ್ ಕೋರ ಬರಕ್ಕೆ ರಕ್ಷಣೆ ಮತ್ತು ದೀವರಾಜ ಕೊಡ
ಗೋಡಾಪಿನ ಸೇವೆ ಸಂದರ್ಭ ಮತ್ತು ವೈದ್ಯರ ಶಿಕ್ಷಣ ಪುಸ್ತಕಗಳಿಗೆ ಪ್ರಕಾರವಾದ ಇಡೀ ಕುಲ ಕುಟುಂಬಕ್ಕೂ ಏಕಕಾವಲ ಶಕ್ತಿ ಪಂಡ ತೀರ್ಮಾನ ಕಷ್ಟ ಪ್ರಕಾರವಾದ ಅಕ್ಲೇನು ಪೋಯಿನಲ್ಪ ಬಸ್ಸಿನ ಸಂದಿಗೆ ನಡತಿಕಾದಂಥ ಮುಟ್ಟಿಪು ಬಾರನ ರಕ್ಷಣೆ ಮಾಡ್ಕೊಂಡು ದೇವರಾಜ ಮಂಗಳೂರು ಮಹಾನಗರ ಪಾಲಿಕೆ ವ್ಯಾಪ್ತಿಡ್ ಬರ್ತಿನಂಚಿನ ಸೂಟಾರ್ಪೇಟದ ಈ ಮಜಿಲ ಬಂಜಿನ ಒಂದು ಕೋರ್ದಬ್ ದೈವಸ್ಥಾನದ ಒಂದು ಇಂಟರ್ಲಾಕ್ ಅಳವಡಿಕೆ ಮಲ್ಪುನ ಸರ್ಕಾರದ ಒಂದು ಅನುದಾನ ಅವೇನು ಈ ಸ್ಥಳೀಯ ಕಾರ್ಪೊರೇಟರ್ ಆಯ್ನಂಚಿನ ನಮ್ಮ ಭರತೀಯರು ಇನ್ನಿ ಕಂತದ್ದು ಈ ನಮ್ಮ ಈ ಕೋರ್ದಬ್ ದೈವಸ್ಥಾನದ ಅಧ್ಯಕ್ಷರು ಉಪಾಧ್ಯಕ್ಷರು ಅಂಚಿನ ಸರ್ವ ಸದಸ್ಯರು ಸೇರಿದು ಇನಿ ಅಕಲ್ನ ಮುತಾಲಿಕೆಡು ಈ ಕಾರ್ಯ ಕೆಲಸ ಮಾಡ್ತಿದ್ದೀರಿ ಐಕ್ ದಯ ಬಂಡ ಈ ಪರಿಸರದ ಈ ನಾಗರಿಕೆಲ್ಲ ಬೆಂಬಲ ಆದುರ್ಲೇರು ಅಕ್ಲಿಗೆ ನಾನು ಈ ಪೊರ್ತರು ಅಭಿನಂದನೆ ಬಂಟೆ ದಯಬಂಡ ಮೇರು ಒಂಜಿ ದೇವಸ್ಥಾನಗತ್ತು ಎಂಕ ಗೊತ್ತಿತ್ತಿನ ಮಟ್ಟಿಗೆ ನಡೆಯೇ ಈ ಪರಿಸರ ಯಾನೇ ಬತ್ತಿತ್ತೇನೆ ಹಲವಾರು ದೇವಸ್ಥಾನ ಕೆಲಸ ಕಾರ್ಯ ಮಾಡ್ತೀನಿ ಒಂಜಿ ವ್ಯಕ್ತಿ ಏರ್ ಭರತ್ ನಗರ ಪಾಲಿಕೆ ಸದಸ್ಯರು ಅರೆಗೆ ಯಾನು ಏತು ಪಂಡಲ ಅಭಿನಂದನೆ ಯಾವಂದು ದಯಬಂಡ ಆರು ಖಾಲಿ ಇತ್ತೆ ಹಿರಿಯರು ಒಂಜಿ ಪಂಡೇರು ಮಲ್ಲಕ್ಲೇನು ತೂತಿನತ್ತು ಈ ಪರಿಸರದ ಬಡವರೇನು ತೂತಿನ ಮೂಲತ ಅಧ್ಯಕ್ಷರು ಬಂಡೇರು ಅಂಚಾತ ಪುನಗ ಈ ಅಧ್ಯಕ್ಷರನ್ನ ಬೆರಿಸಾಯಲ ಇತ್ತದು ನನಲಾತ್ ಅರೆವಿ ನೆಟೆ ಈ ಪರಿಸರ ಒಂದು ಮಾದರಿಯಾದ ಬೇಲೆ ಮಾಡ್ಪುನ ಅವಕಾಶ ತಿಕ್ಕಡು ಈ ಕೋರ್ದಬ್ಬ ಅರೇನು ಬೇರಿ ಬಿಟ್ಟುದು ಅರೇನು ಪೂಜಿದು ಅರೇನು ಸಲಕರಣೆ ಸಹಕಾರ ಮಾಡ್ತದೆ ಕೊರ್ಲೆ ನಿಕುಲ ಕೊರ್ಲೆ ಅಂಚೆನೆ ದೈವ ದೇವರನ್ನ ಅರೆಗೆ ಸದಾ ಈ ಪರಿಸರ ಒಂಜಿ ನುಪ್ಪಡು ಅರೆಗೆ ಬೆರಿಸಾಯ ಪಡು ಬಂದು ಯಾನು ನಿಕಲ ಎದುರು ಪೂರೆಲ್ಲ ಎದುರು ಪ್ರಾರ್ಥನೆ ಮಾಡ್ತಾರೆ. ಸೂಟರ್ಪೇಟೆ ಮಜಿಲದ ಶ್ರೀ ಕೋರ್ದಬ್ಬ ದೇವಸ್ಥಾನದ ಇಂಥ ದಿನ ಈ ಅಂಗನೋಗು ನಮ್ಮ ಜನಪ್ರಿಯ ಶಾಸಕರ ನೆಂಚಿನ ಶ್ರೀ ಡಿ ವೇದಸ್ವಾಮತಿಯರು ಅಂಚನೆ ನಮ್ಮ ಮಂಗಳೂರು ಮಹಾನಗರ ಪಾಲಿಕೆದ ಮಹಾಪೌರ ನೆಂಚಿನ ಶ್ರೀ ಜೈನ ಅಂಚೆನ್ ಅಗಲ ಒಂಜಿ ನೇತೃತ್ವದೋಡು ಅಂಚನೆ ನಮ್ಮ ಈ ದೇವಸ್ಥಾನದ ಗುರುಕಾರ್ಲು ಅಂಚನೆ ವೆಂಕಪ್ಪ ಮೇಸ್ಟ್ರಿಲು ಅಂಚನೆ ಪ್ರಭಾಕರನ್ ಅಂಚಿನ ರಮೇಶ್ ಕೋಟ್ಯಾನೆ ಮಕ್ಕಳ ಪೂರ ಒಂಜಿ ಬೇಡಿಕೆದಾದ ಪನ್ನಗ ಈ ದೇವಸ್ಥಾನದ ಒಂಜಿ ಅಂಗನಾಗ ಒಂಜಿ ಶೋಕ್ ಮಲ್ತದ್ದು ಒಂಜಿ ಇಂಟರ್ಲಾಕ್ ಮಲ್ತ ಗೋರ್ಡು ಬಂದದ್ದು ಒಂಜಿ 2 ವರ್ಷ ತುಂಬದ ಬೇಡಿಕೆ ಬೇಪನಾಗ ಯಾನು ಈ ಕಾರ್ಪೊರೇಷನ್ ಇಲೆಕ್ಷನ್ ಕಂಟೆಸ್ಟ್ ಮಾಡಿದಾಗ ಸುರತವಾದ ಪ್ರಾರ್ಥನೆ ಮಾಡ್ತೀನಿ ಈ ಜಾಗದಲ್ಲಿ ಅಂಚದಪ್ಪನಾಗ ಈ ದೈವದೇವರನ್ನ ಆಶೀರ್ವಾದೋಡು ಇನ್ಯಾನು ಕಾರ್ಪೊರೇಟ್ ಅದಿಲ್ಲ ಅಂಚದಪ್ಪನಾಗ ಎನ್ನ ಒಂಜಿ ಅಲ್ಲಿ ಸೇವೆ ಪನ್ಪಿನ ಡಿಸ್ಟ್ರಿಕ್ಟ್ ಅಕಲ್ನ ಕೋರಿಕೆ ಮಿತ್ತಿಗೆ ಯಾನೊಂಜಿ ಈ ಅಂಗನಗೊಂಜಿ ಇಂಟರ್ಲಾಕ್ ಪಾರ್ದು ಕೊಡ್ತುಂಡು ಐಕ್ ನಮ್ಮ ಮಹಾನಗರ ಪಾಲಿಕೆದ ಅನುದಾನ ಸುಮಾರು 7 ಲಕ್ಷದ ವೆಚ್ಚೋಡು ಈ ಕಾಮಗಾರಿ ಆಗ್ತದೆ ಅಂಚದಪ್ಪನಾಗ ಇಂಥ ಈ ಒಂದು ಶುಭ ಸಂದರ್ಭಡು ಈ ಮೂಲಕ ದೇವಸ್ಥಾನದ ಈ ನೇಮೋತ್ಸವದ ಒಂಜಿ ಶುಭ ಸಂದರ್ಭಡು ನಮ್ಮ ಪಾಲಿಕೆದ ಮೇರಂಚಿನ ಶ್ರೀ ಜನನಂಚ ಅಂಡ್ರು ಒಂದೇನು ಒಂಜಿ ಉದ್ದೀಪನ ಮಾಡ್ತಿದ್ದೇವೆ ಐಕಾದು ಬೆಂಬಲ ಕೋರ್ನಂಚಿನ ಮಾತೆರೆಗಳ ಅಂಚೆನೆ ಈ ಒಂಜಿ ಸಹಕಾರ ಕೋರ್ನಂಚಿನ ಈ ನಮ್ಮ ಈ ದೇವಸ್ಥಾನದ ಪೂರ ಸರ್ವ ಸಮಿತಿ ಗುರುಕಾರ ಪೂರ ಸದಸ್ಯರಿಗಳ ಯಾನಾಗಲಿ ವಂದನೆ ಬಂದೊಂದು ಈ ಒಂಜಿ ಕ್ಷೇತ್ರ ಎಡ್ಡೆ ರೀತಿ ಬೆಳಗಾಡು ಅಂಚೆ ಪರಿಸರದ ಪೂರ ಜನಕಲಿಗಳ ಒಂಜಿ ಆಕಾರ ಆಶೀರ್ವಾದ ತೆಗೆದು ಎಡ್ಡೆ ಅವಾರ್ಡ್ ಪಂಡದು ಯಾನು ಈ ಸಂದರ್ಭಡು ಪಂಡನು ಬಂದಲೆಡ ಪ್ರಾರ್ಥನೆ ದಾನೆ ಪಂಡ ಇನ್ನಿತ ಈ ನೇಮೋತ್ಸವದ ಪುರ್ತುಡು ಎಂಕಲ್ನ ಸ್ಥಳೀಯ ಕಾರ್ಪೊರೇಟರ್ ಆಯ್ನ ಜಪ್ಪು ವಾರ್ಡ್ದ 56ನೇ ವಾರ್ಡ್ದ ಶ್ರೀ ಭರತ್ ಕುಮಾರ್ ಅಂಚನೆ ಎಂಕಲ್ನ ಜನಪ್ರಿಯ ಶಾಸಕರಾಯ್ನ ವೇದವೇಶ್ ಕಾಮತ್ ಅಂಚನೆ ಎಂಕಲ್ನ ಪ್ರೀತಿದ ಅಣ್ಣೆ ಜಯನಂದ್ ಅಂಚನ ಮೇಯರ್ ಆದ ಮೊಕಲ್ನ ಮಾತ ಮುತ್ತಲಿಕೇಡು ಇನಿ ಎಂಕಲ್ನ ಶ್ರೀ ದೈವರಾಜ ಕೋರ್ದಬ್ಬು ದೈವಸ್ಥಾನ ಮಜಿಲ ಮಲ್ತ ಈ ಅಂಗನಡಿಗೆ ಒಂಜಿ ಇಂಟರ್ಲಾಕ್ ಪಾಡ್ನೆಕ್ ಎಂಕಲು ಮನವಿ ಮಲ್ತದಿತ್ತ ಆ ಮನವಿದ ಪೂರಕವಾದ ಪೊರ್ಲುಡು ಎಂಕಲೆಗೆ ಈ ವರ್ಷದ ನೇಮೋತ್ಸವದ ಪೊರ್ತರು ಐನು ಒದಗಾದು ಕೊಡ್ತೇರು ಅಕ್ಲೆಗೆ ಎಂಕಲ್ನ ಮಜಿಲ ಗ್ರಾಮದ 10 ಸಮಸ್ತೆರ್ನ ಅಂಚಿನೆ 10 ಜವನೇರ್ನ ಅಂಚಿನೆ ಮಹಿಳಾ ಸದಸ್ಯರ್ನ ಅಂಚಿನೆ ಎಂಕಲ್ನ ಊರ್ದಕ್ಲನ ಮಾತ ಸೇರಿಗೇಡು ಅಕ್ಲೆಗೆ ತುಂಬು ಹೃದಯದ ಅಭಿನಂದನೆ ಕೊರ್ದು ಅಕ್ಲು ಈ ಮಣ್ಣಗೆ ಬತ್ತಿನೇರ್ದ ಬಕ್ಕ ನನ್ನ ದುಮ್ಮುಗಳ ಅಕಲು ಮಿತ್ತ ಸ್ಥಾನೋಡು ಕುಲ್ಲವನಂಚಿನ ಭಾಗ್ಯ ಆ ಸತ್ಯ ಕೋರ್ದಬ್ಬು ಅಂಚನೆ ತನ್ನಿಮಾಣಿಗ ಅಂಚನೆ ಸಾರಬಲಿಕೆ ಸಂಗೊಲಿಗಳಿಗೆ ಅಂಚನೆ ಪಂಜಿರ್ಲೆಪ್ಪೆ ಅಂಚನೆ ಸುಬ್ಬಮ್ಮ ಸುಬ್ಬಿಗಳಿಗೆ ಅಂಚನೆ ಧರ್ಮದೈವ ಮಕ್ಕಳು ಮಾತ ಪರಿವಾರ ದೈವಲು ಅಕಲೆ ನನ್ನ ದುಂಬುಗಳ ಎಡ್ಡೆ ಮಲ್ಪಾದು ಅಕಲ್ನ ಜೋಕುಲು ಬಾಲೆಲೆಗೆ ಅಕಲ್ನ
ಅಪ್ಪೇತಂಗಡಿ ಬಲಿ ಜೋಕ್ಲೆಗ್ ಯಾವತ್ತರ್ತಲ ಕಷ್ಟ ನಷ್ಟ ಬರಂದೆ ಉತ್ತರೋತ್ತರ ಅಭಿವೃದ್ಧಿ ಮಲ್ಪೋಡು ಪಂದು ಎನ್ನ ಪ್ರಾರ್ಥನೆ.